ಗೌರಿ ನಂದನ ಮೂಷಿಕ ವಾಹನ ದೇವ ಗಜಾನನ ಶರಣಯ್ಯ ಷಣ್ಮುಗನಾಥೆಗ ಅಣ್ಣನೆಯ್ಯೆ ಎಂಕ್ಲೆಗೀಯೆ ಬೊಲ್ಪಯ್ಯ ಎಂಕ್ಲೆಗೀಯೆ ಬೊಲ್ಪಯ್ಯ ಪಾರ್ವತಿ ಮಲ್ತಿನ ನಿನ್ನನ ಸೃಷ್ಟಿ ಪನ್ನಗಾಭೂಷಣ ಪರಮೇಶ್ವರನ ದೈವ ಗಣಕುಲೆಗೈಯೆ ಗುರಿ ಕಾರಣ ಪಾರ್ವತಿ ಮಲ್ತಿನ ನಿನ್ನನ ಸೃಷ್ಟಿ ಪನ್ನಗಾಭೂಷಣ ಪರಮೇಶ್ವರನ ದೈವ ಗುರಿ ಕಾರಣ ಪರಮೇಶ್ವರನ ದೈವ ಗಣಕುಲೆಗೈಯೆ ಗುರಿ ಕಾರಣ ಗೌರಿ ನಂದನ ಮೂಷಿಕ ವಾಹನ ದೇವ ಗಜಾನನ ಶರಣಯ್ಯ ಷಣ್ಮುಗನಾಥೆಗ ಅಣ್ಣನೆಯ್ಯೆ ಎಂಕ್ಲೆಗೀಯೆ ಬೊಲ್ಪಯ್ಯ ಎಂಕ್ಲೆಗೀಯೆ ಬೊಲ್ಪಯ್ಯ. ನಾರಾಯಣ ಪೂಜಾ ಸಮಿತಿಯ ವತಿಯಿಂದ ನಡೆಯುವ 33ನೇ ವರ್ಷದ ವಾರ್ಷಿಕ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆಯಂದು ಸಂಜೆ ನಡೆಯುವ ಸಭಾ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ಆಸೀನರಾಗಿರುವ ಇಂದಿನ ಸಭಾ ಅಧ್ಯಕ್ಷರು ಸ್ಥಾನವನ್ನು ವಹಿಸಿರುವ ಶ್ರೀ ಚಂದ್ರಾಸ್ ಪಂಡಿತ್ ಹೌಸ್ ಮಾಲಕರು, ಶ್ರೀ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮತ್ತು ಅಧ್ಯಕ್ಷರು ಬಿಜೆಪಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಇವರಿಗೆ ವಿಶ್ವಭಾರತಿ ಟ್ರಸ್ಟ್ ಮತ್ತು ಪೂಜಾ ಸಮಿತಿ ಹಾಗೂ ಎಲ್ಲ ಭಕ್ತ ಜನರ ಪರವಾಗಿ ಆದರದ ಸ್ವಾಗತ ಬಯಸುತ್ತೇವೆ. ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ ಶ್ರೀಯುತ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಇವರಿಗೆ. ಇಂದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಧಾರ್ಮಿಕ ಉಪನ್ಯಾಸ ಮಾಡಲಿರುವ ಶ್ರೀ ಅರುಣ್ ಉಳ್ಳಾಲ್ ಉಪಾಧ್ಯಕ್ಷರು, ಸಂತ ಸೆಬಸ್ಟಿನ್ ಕಾಲೇಜ್ ತೊಕ್ಕೋಟಿ ಇವರಿಗೆ ವಿಶ್ವಭಾರತಿ ಟ್ರಸ್ಟ್ ಮತ್ತು ಪೂಜಾ ಸಮಿತಿ ಹಾಗೂ ಎಲ್ಲ ಭಕ್ತ ಜನರ ಪರವಾಗಿ ಆದರದ ಸ್ವಾಗತವನ್ನು ಬಯಸುತ್ತೇವೆ. ಶ್ರೀಯುತ ಅರುಣ್ ಉಳ್ಳಾಲ್ ಇವರಿಗೆ ಇಂದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ನಮ್ಮೊಂದಿಗೆ ಇದ್ದಾರೆ ಶ್ರೀ ಜಯರಾಮ್ ಶೆಟ್ಟಿ, ಮಾಜಿ ಶಾಸಕರು, ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರ ಇವರಿಗೆ ವಿಶ್ವಭಾರತಿ ಟ್ರಸ್ಟ್ ಮತ್ತು ಪೂಜಾ ಸಮಿತಿ ಹಾಗೂ ಎಲ್ಲ ಭಕ್ತ ಜನರ ಪರವಾಗಿ ಆದರ ಸ್ವಾಗತವನ್ನು ಬಯಸುತ್ತೇವೆ. ಹಿರಿಯರಾಗಿರುವಂತಹ ಶ್ರೀಯುತ ನಾಗೇಶ್ ಗಟ್ಟಿ ಇವರಿಗೆ ಕೃಷ್ಣಮೂರ್ತಿ ಇವರು ಬಂದು ಸ್ವಾಗತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಬಂದಿರುವ ಎಲ್ಲರನ್ನ ಕೂಡ ಸ್ವಾಗತಿಸ್ತಾ 2018 ಜನವರಿ 14ರಂದು ಮಂದಿರ ಸ್ಥಾಪನೆಯ ಗುರಿ ಸಿಗುತ್ತದೆ. 2019 ಜನವರಿ 14ರಂದು ಮಂದಿರ ಲೋಕಾರ್ಪಣೆಗೊಳ್ಳುತ್ತದೆ. ಆ ನಂತರದಲ್ಲಿ 2020 ಜನವರಿ 14ರಂದು ಸಭಾಂಗಣ ಉದ್ಘಾಟನೆ ಆಗುತ್ತದೆ. ಈ ಸಂದರ್ಭ, ಈ ಹಾದಿ ಸುಗಮ ಅಲ್ಲ. ಈ ಹಾದಿಯ ಏಳು ಬೀಳುಗಳನ್ನು, ಅದೇ ರೀತಿ ಇವತ್ತಿನ ಪ್ರಸ್ತಾವನೆಯನ್ನು ಮಾಡಲಿಕ್ಕಿದ್ದಾರೆ ಟ್ರಸ್ಟಿನ ಸದಸ್ಯರಾಗಿರುವಂತಹ ಶ್ರೀನಿವಾಸ್ ಶೆಟ್ಟಿ. ಕರಿಣ 32 ವರ್ಷಗೂ ದುಂಬು 33 ವರ್ಷಗೂ ದುಂಬು ಹಿರಿಯಾಕಲು ನಮ್ಮ ಊರಿಗೊಂಜಿ ಸಂಘಟನೆ ಇಜ್ಜಿ ಬಣ್ಬಣ ಉದ್ದೇಶಡು ವಿಶ್ವ ಹಿಂದೂ ಪರಿಷತ್ತದ ನೇತೃತ್ವಡು ಒಂಜಿ ಎಲ್ಲಿಯ ಒಂಜಿ ಸಂಘಟನೆ ಸನ್ಮಾನ್ಯ ಜಲಂಧರ ಗಂಗಾಧರ್ ಶೆಟ್ಟಿ ಕೆಲವು ಗಣ್ಯರು ಮತ್ತು ಸೇರೊಂದು ಒಂಜಿ ಮಲ್ತೇರಿ. ಆ ಸಂಘಟನೆ ಒಂಜಿ ಮಾತ ಸೇರಿದು ವರ್ಷ ಒಂಜಿ ಸತ್ಯನಾರಾಯಣ ಪೂಜೆ ಮನ್ಪುಣಿ ಜನಕ್ಲೇನು ಮಾತ ಒಟ್ಟು ಸೇರ್ಸವಣಿ ನಮ್ಮ ನೇನು ಮಾತ ಪನ್ಪುಣಿ ಬಂಡದು ಒಂಜಿ ತೆರಿಪಾವಣಿ ನಮ್ಮ ದೇಶದ ನೆತ್ತ ಸಂಸ್ಕೃತಿದ ವಿಷಯ ಮಾತ ತಿಳಿಸಬಡೋದು ಒಂಜಿ ಸಭಾ ಕಾರ್ಯಕ್ರಮನು ದಿಯೊಂದಿತ್ತ ಅಂಚನೆ ಇನಿಲ ಎಂಕ್ಲು ಆ ಲೆಕ್ಕಡು ಒಂಜಿ ಈತು ಮಾತ ಆಂಡ
ನಿಕ್ಲಿಗ ಆ ವಿಷಯನು ಪಂಡಿಜಿರ ತಪ್ಪಾಮಡು ಈತೇನೆ ಗಂಟೆ ಎನ್ಮೆ ಮುಕ್ಕಾಲಾಂಡು ಅಂಡ್ಲ ಭಾರಿ ಶಾಂತ ರೀತಿಯಲ್ಲಿ ನಿಖಲು ಮಾತೆಲ್ಲ ಕೊಲ್ಲುವರು ಎಂಗು ಖಾಲಿ ಒಂಜಿ ಅರ್ಧ ಗಂಟೆದಲ್ಲೇ ಸಭಾ ಕಾರ್ಯಕ್ರಮವನ್ನು ಮುಗಿಪುವ ಇತ್ತೆ ಎಂಕ್ಲ ಒಂಜಿ ಎಲ್ಲಿಯ ವಿಷಯನು ನಿಖಲ ದುಂಬುದಿಪ್ಪೆ ದಯಬಂಡ ಎಂಗ್ಲು ವಾ ಉದ್ದೇಶದ ಇದು ಈ ಕಾರ್ಯಕ್ರಮವನ್ನು ಈ ಸಂಘಟನೆ ಮಲ್ತೆರ 5 ಬೊಕ್ಕ ಎಂಕ್ಲು ಸಾಧಾರಣ 30 ವರ್ಷೋಡು ಒಂಚಿ ಕನ ಕಟ್ಟದು ಆಸೆದಿದು ಅನೇಕ ಏಳು ಬೀಳುಲೆಯನ್ನು ಪೂರ ಎದುರಿಸಾದು ಇತ್ತ ಒಂಜಿ 5 ವರ್ಷೋಡು ವಿಶ್ವಭಾರತಿ ಉಂಡು ಮೂಡು ಮಾಡೋಡು ಸತ್ಯನಾರಾಯಣ ಪೂಜೆ ಪುಣದ ಬಂಡದು ಸಾಧಾರಣ ಜನಕ್ಲೆ ಗೊತ್ತುಂಡು ಈತ ವಿಸ್ತಾರವಾಯಿನಂಚಿನ ಜಾಗ ವಾ ಸಂಘಟನೆಲ್ಲ ಮಲ್ತಿಜಿದ್ನೆಟ ನಮ್ಮ ತೊಕ್ಕೋಟರ್ದು ಇಂಚಿಗೆ ಅಂಚ ಎಂಕುಲು ಕೂಡ ಅಂಚನೆ ಮಂತದ್ದು ನಮ್ಮ ಸಾರ್ವಜನಿಕ ಸೇವೆಗೆ ಬೋಡಾದು ಒಂಜಿ ಎಲ್ಲಿಯ ಹಾಲು ಮಣಪುಗ ಅಂದ ಎಂಕುಲು ಕಮ್ಮಿಲ್ಲ ಒಂಜಿ 20 ವರ್ಷದ್ದು ದುಂಬೆ ಕನಕಟ್ಟದು ಈ ಜಾಗನ ದೆತ್ತಿದೀತ ಅಣ್ಣ ಕಾರಣ ತಡು ಒಂಜೊಂಜಿ ಅಡ್ಡಿ ಹೊಂಡದು ಸಾಧಾರಣ ಒಂಜಿ 3 ವರ್ಷಕ್ಕೆ ದುಂಬು ಎಂಗ್ಲ ಜಾಗ ಈ ನೆಟ್ ರಿಜಿಸ್ಟ್ರೇಷನ್ ಎಂಗ್ಲ ಸಮಿತಿಗೆ ರಿಜಿಸ್ಟ್ರೇಷನ್ ಅದು ಬರ್ತದೆ ಆಯ್ತು ಇಟ್ಲ ಎಂಗ್ಲು ಜಾಗಿಜ್ಜಿ ಇಂದುಜ್ಜಿ ಬಂಡದು ಎಂಗ್ಲು ಹಲವಾರು ಸಾಮಾಜಿಕ ಕಾರ್ಯಗಳನ್ನು ಸ್ಮಶಾನ ಆವಡು ಶಾಲೆಗೆ ಎಲೆಕ್ಟ್ರಿಷಿಯನ್ ಆವಡು ಲೈಬ್ರರಿ ಆವಡು ಕಲಾವು ಸಾಧಾರಣ ವರ್ಷಗೊಂಜಿ ಕಾರ್ಯಕ್ರಮ ಎಂಗ್ಲು ಪಾಡಂದನ ದಿನ ಇಜ್ಜಿ ವರ್ಷ ಇಜ್ಜಿ ಅಣ್ಣ ಎಂಗ್ಲಿಗೆ ಒಂಜಿ ಸರಿಯಾದ ನೆಲೆ ಇಜ್ಜಾಂಡು ಎಂಗ್ಲು ವಾಲಮನ್ ಪುಡು ಬಂಡದು ಒಂಜಿ ಪಿದಾಡ್ದು ಎಂಗ್ಲ ಆ ವಾಲಮನ್ ಪೆರ್ಲೆ ಎಂಕ್ಲಿಗೆ ಆ ದೇವರಿಗೆ ಇಷ್ಟ ಇಜ್ಜನ ದಣ್ಣ ದೇವರಿಗೆ ನೆಲೆ ಒಂದೇ ಎಂಕ್ಲಿಗೆ ನೆಲೆ ಆಯ್ಜಿ ಕೈನ ವರ್ಷ ದಾದನ ಎಂಕ್ಲು ಕನಸಿಲ್ಲ ಮನಸ್ಸಿಲ್ಲ ನೆನ್ನಿದ್ಯಾ ಆ ರೀತಿಡ್ ಎಂಗ್ಲ ಒಂಜಿ ಮಂದಿರ ಕಮ್ಮಿಡ್ಲ ಒಂಜಿ 23 ಲಕ್ಷ ರೂಪಾಯಿ ಖರ್ಚು ಬಂದದ್ದು ಎಂಕ್ಲು ಬಂಡ ಎಂಕ್ಲು ದತ್ತೆ ಎಂಗ್ಲ ಪಂಡೆ ಫಸ್ಟಿಗೆ ನಿಕ್ಲನ ಸಹಕಾರ ಮಾತ್ರ ಆತನತ್ತಂದೆ ಆ ಎಂಕ್ಲೊಂದು ಬಂಗವೈದ ಆತು ಬಂದ ಬಕ್ಕ ಪೂರ ನಿಕ್ಲನ ಸಹಕಾರ ತಂದೆ ಬೆತ್ತ ದಾಲೇಜೇಟ್ ದೇವರನ ಅನುಗ್ರಹ ದೇವರಿಗೆ ಅವು ಬೋಡುತ್ತಿಂಡು ಅಂಚ ಏನು ಹಿಡ್ದವ್ರು ಆ ಮಂದಿರ ಅಂಡು ಆಣ ಮಂದಿರ ಎಂಕ್ಲು ಐಕು ದುಂಬೆ ಒಂದಿಟ್ಟು ಒಂಜಿ ವಾಲ್ವನ್ ಪುಣ್ಯ ಬಂಡದು ಒಂಜಿ ಎಲ್ಲ 4 ಸೀಟ್ ಬಾರ್ದು ವಾಲ್ವನ್ ಪುಗ ಎಂಕ್ಲೆ ಕುಲ್ಲೇರು ದಾಲೇಜಿ ಎಂಗ್ಲ ಸಂಘಟನೆ ಎಂಕುಲು ಜನ ಎತ್ತಲ ಉಳ್ಳೇರಿ ಆಂಡ್ಲ ಪೂರ ಪಾಪದಗಳು ಅಂತೆ ಬಡ ದಿನ ಕೂಲಿ ಮಂತದ ಆತನ ದಾದನ ಒಂಜಿ ಎಲೆಲ್ಲ ಬೇಲೆಡು ಉಪ್ಪುನಕಲು ಮಾತ್ರ ಎಂಗ್ಲ ನೆಟ್ ಸಂಗಡು ಬೇತೆ ಏರ್ಲ ಇಜ್ಜೇರಿ ಆಂಡ್ಲ ಎಂಗ್ಲು ಭಾರಿ ಹಟೋಟು ಕರ್ನ ವರ್ಷ ಮಂದಿರ ಆಂಡ್ ನೇನು ಮನ್ಪೊಡು ಒಂಜಿ ಉದ್ದೇಶ ಎಂಗ್ಲು ಬಂತ ಆಂಡ್ಲ ಅವು ಆ ಮಂದಿರ ಒಂದೇ ಇಂದು ಆಯ್ಜಿ ಕರ್ನ ವರ್ಷ ಎಂಗ್ಲು ದೇವರಡ ಅವಳು ಸತ್ಯನಾರಾಯಣ ಪೂಜೆ ಅಂಡು ಅವಳು ಪ್ರಾರ್ಥನೆ ಮಂತ ಆ ಪ್ರಾರ್ಥನೆ ಪ್ರಕಾರ ಎಂಗ್ಲಿಗೆ ಆ ದೇವರು ಎಂಚ ಒಲಿದರಿಂದ ಎಂಗ್ಲಿಗೆ ಗೊತ್ತಿಜ್ಜಿ ಅಂಡ ಆ ರೀತಿಡ್ ಎಂಗ್ಲು ಎಂಗ್ಲ ಮಂದಿರ ಎಂಗ್ಲ ಕಾರ್ಯಕರ್ತರು ಎಂಕ್ಲು ಯಾನು ಇಟ್ಲ ಮಾತ ಎಂಚ ಬೆಳಗದಂದಲೇ ಎಂಗ್ಲಿಗೆ ಗೊತ್ತಿಜ್ಜಿ ಎಂಗ್ಲು ಒಂಜಿ ತೂಂಡ ಎಂಗ್ಲೇನು ಒಂಜಿ ನೆತ್ತಲಕ ಮಂತಂತೇರಿ ಜನಕಲು ಆ ಪೂರ ಜನಕಲು ಇತ್ತೆ ಎಂಗ್ಲಿಗೆ ಒಂಜಿ ಎತ್ತೆ ರೆಸ್ಪೆಕ್ಟ್ ಕೊರ್ಪೇರಿ ಎಂಗ್ಲಿಗೆ ಎಡ್ಡೆ ಮರ್ಯಾದೆ ಕೊರ್ಪೇರಿ ಮಾತೆಲ್ಲ ಎಂಗ್ಲ ಕಾರ್ಯಕ್ರಮ ಭಾಗವಹಿಸಂದಿಲ್ಲ ಅಂಚೆ ಹೇಳಿದವರ ಆ ಕನಸು ಎಂಗ್ಲ ಇನಿ ನೆನಸಾಂಡು ಎಂಗ್ಲ ಏಪ 30 ವರ್ಷದಂಚಿ ಬೆಳಗದನ ಎಂಗ್ಲು ನಿಕ್ಲು ನಂಬಯಾರು ಎಂಗ್ಲು ನೆಟ್ಟು ವಾಲವನ್ನು ಬೋಡು ಬಂಡದು ಒಂಜಿ 3 ಪಿಲ್ಲರ್ ಗುರಿ ಒಂಜಿ 6 ಪಿಲ್ಲರ್ ಗುರಿ ಎಂಗ್ಲ ಏಕನಾಥ್ ಬಾಳಿಗೆ ಇರ್ತೇರಿ ಆ ಟೈಮುಡು ಎಂಗ್ಲು ಪಿಲ್ಲರ್ ಗುರಿ ಪೂರ ದೆತ್ತಿದ್ದಿತ್ತ ವಾಲಮನ್ ಪುಡು ಬಂಡದು ಆಂಡ ಆ ಜಾಗದ ಒಂಚೂರು ತಕ್ರಾರ ಏನು ಹೇಳಿದವರ ಎಂಗ್ಲಿಗೆ ಅವು ಆಯ್ಜಿ ಆಂಡ್ಲ ಇನಿ ಆ ಕನಸು ಎಂಗ್ಲನ್ನ ನೆನಸಾಂಡು ಎಂಗ್ಲ ಜವಣಿರು ಅಂತೆ ಬಂಗಾಳಗಳು ಆಕಲೆ ಮಾತ ಎಂಗ್ಲಿಗೆ ಗೊತ್ತುಂಡು ಏದೇ ಐತೆ ಒಂಜಿ ಈಗ ಎಂಗ್ಲಿಗೆ ಕಲೆಕ್ಷನ್ ಬೋರ್ಡ್ ಕಾಂಡು ಒಂಜಿ ಏನೆಲ್ಲ ಒಂದು ಸಂಪರ್ಕ ಹೊಡೆದ ಎಂಗ್ಲಿಗೆ ಜನದಿಕ್ಕಿ ಬಂಡ ಆಕಲ್ನ ಬೇಲೆ ಬಿಡ್ದು ಬಂಡ ಆಕಲಿಗೆ ಆಪುಜಿ ಅಂಚಿನ ಪರಿಸ್ಥಿತಿ ಇತ್ತಂಡ್ರಿ ಆಂಡ್ಲ ಎಂಗ್ಲ ಹಾಲು ತುಲೆ ಇನಿ ಎಂಚ ನಿಕ್ಲಿಗೆ ಲೋಕಗೂ ಸಮರ್ಪಣೆ ಆನಂದ ತುಲೆ ಇನಿ ಎಲ್ಲೆಲ್ಲ ಕಾರ್ಯಕ್ರಮ ಎಂಚಿನಾಳ ಮನ್ಪೊಲಿ ಎಂಗ್ಲು ಇತ್ತೆ ನನ ಈತೆ ಆಯ್ನತ್ತು ನನಲ ನೆಕ್ಕು ಒಂಜಿ ಚೂರು ಸೇರ್ಸವಡು ಒಂಜಿ ಹಾಲು ಒಂಜಿ ಚೂರು ಮಲ್ಲೆ ಅವಡು ಬಕ್ಕ ನೆಕ್ಕದಾದಣ್ಣ ನನಲ ಸಾರ್ವಜನಿಕರಿಗೆ ಉಪಯೋಗ ಬಣ ಅಂಚಿನ ಬೇಲೆ ಮನ್ಪುಡು ಬಂಡು ಬಣ ಒಂಜಿ ಆಸೆ ಉಂಡು ಎಂಗ್ಲ ಅವತ್ತಂದೆ ಇತ್ತೆ ಪ್ರತಿ ತಿಂಗಳು ಪುಣ್ಯಮೆದ ದಿನ ತಾನೇ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಸಾರ್ವಜನಿಕ ಹೊಂಡ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಮಲ್ತೊಂದಿಲ್ಲ ಸಾಮೂಹಿಕ ಹೊಂಡ ಒಂಜಿ 10-15 ಪೂಜೆ ಇರುವ ಪೂಜೆ ಆಪುಂಡು ಐತೆ ಇಟ್ಟೆಡು ಒಂಜಿ ದಿನ ತಿಂಗಳಿಗೆ ಒಂಜಿ 10-20 ಜನ ಒಣಸುಗುಪ್ಪುವೆರೆ ಪೂರ ಕೆಲಸ ಎಂಗ್ಲೇಡ್ದು ಆವೊಂದುಂಡು ನನಲ ಎಂಗ್ಲಿಗೆ ದಿಂಜ ಸಮಾಜದ ಕೆಲಸ ಮನ್ಪೋಡು ಪರ್ಮಣ ಆಸೆ ಉಂಡು ನಿಖಲ್ನ ಸಹಕಾರ ಬೋಡು ನನ್ನ ಇತ್ತೆ ಪಿರ ಎಂಗ್ಲಿಗೆ ದಾಲ ಇಂಜಿನ ಕಾರ್ಯಕ್ರಮ ಪಾಡೋಂಡ ಸರಿಯಾದ ಜಾಗ ಇಜ್ಜ ಹೇಳಿದವರ ಎಂಗ್ಲಿಗೆ ಇತ್ತ ಬಾಕಿ ಆದಿತ್ತ ಇತ್ತೆ ಎಂಗ್ಲಿಗೆ ಸರಿಯಾದ ಜಾಗಲಾಂಡು ನನ್ನ ಬರ್ಪಿನ ಮಾರ್ಚ್ ಇರ್ದು ಬೊಕ್ಕ ಮೂಲು
ಯೋಗ ಕ್ಲಾಸ್ ಮನ್ಪೊಡು ಒಂಜಿ ಉದ್ದೇಶನೇ ಎಂಕುಲು ದಿವಂದ ಏರಾಂಡ್ಲ ಯೋಗ ಕ್ಲಾಸ್ಗೆ ಬರ್ಪುಣಕುಲಿತ್ತನ್ನ ಎಂಗ್ಲಿಗೆ ಎಂಗ್ಲ ಸಮಿತಿದ ತೆರಿಪಾದು ಪುದಾರು ಕೊಡ್ದು ಮಾರ್ಚ್ 1 ಒಕ್ಕ ಒಂಜಿ ಯೋಗ ಕ್ಲಾಸನ್ನು ಸ್ಟಾರ್ಟ್ ಮನ್ಪೊಡುದಿಲ್ಲ ಅವತ್ತಂದೆ ಹಲವಾರು ಬೇತೆ ಸಾಮಾಜಿಕ ಕಾರ್ಯಕ್ರಮಗಳು ಏರೆಗಳ್ನ ಪಾಪದಗಳಿಗೆ ಮದುವೆ ಮನ್ಪೊಂಡ ಐಕೆ ಮಾತ ಎಂಕಲ್ನ ಒಂಜಿ ಎಲ್ಲಿಯ ರೀತಿದ ವ್ಯವಸ್ಥೆ ಮಂತು ಕೊರ್ಪ ಎಂಗ್ಲು ಮಾತೆರ್ಲ ನಿಕ್ಲು ಎಂಗ್ಲಿಗೆ ಸಹಕಾರ ಕೊರ್ಲಿ ಬೊಕ ವಾರದ ಭಜನೆ ಹಾಪುಂಡು ಐಕೆ ವಾರಗೂ 300 ರೂಪಾಯಿ ಎಂಗ್ಲು ಒಂಜಿ ಪೂಜೆಗಿಂತ ತನ್ನುವ ಎಂಗ್ಲನ ಕಾರ್ಯಕರ್ತರು ಒಲ್ಲೇರು ನಿಕ್ಲ್ದ ಪಲ್ನೆ ನಿಕ್ಲಿಗೆ ಮದುವೆದ ವರ್ಷದ ದಿನಣ ಪುಟ್ಟುದಿನ ದಿನಣ ಹತ್ತಿರ ದಾದ ಎಂಜಿ ಎಡ್ಡೆ ಕಾರ್ಯಕ್ರಮ ಇತ್ತಿರಲ್ಲ ಪಲ್ಲೆ ಆ ದಿನ ತಾನೇ ಎಂಕ್ಲು ನಿಕ್ಲ ಫೋನ್ ನಂಬರ್ಲ ಅಡ್ರೆಸ್ಲ ಕೊರಿಯಾಡು ಆ ದಿನದ ನಿಕ್ಲೆಲ್ಲ ಎತ್ತದು ನಿಕ್ಲೆ ಒಂಜಿ ಪೂಜೆ ಬನ್ಪಾವ ಬೊಕ್ಕ ತಿಂಗಳದ ಪುಣ್ಯಮೆಗಲ ಅಂಚೇನೆ 500 ರೂಪಾಯಿ ಇದ್ದಿತ್ತನು ಎಂಕ್ಲು ಐಕೆ തന്നെ ಒಂಜಿ ಆಜು ಗಂಟೆಗೆ ಪೂಜೆ ಶುರು ಆಪುಂಡು 8 ಗಂಟೆಗೆ ಪೂಜೆಗೆ ಐದಾಪುಂಡು ಸಾಧಾರಣ ಒಂಜಿ 200-300 ಜನ ಎಂಕ್ಲಿಗೆ ದಿನ ತಿಂಗಳು ಮೂರು ಒಣಸುಗುಪ್ಪೇರಿ ಆ ಕಾರ್ಯಕ್ರಮಗಳ ನಿಕ್ಲಿಗೆ ನಿಕ್ಲನ ಎಡ್ಡೆ ದಿನಕ್ಕ ವರ್ಷದ ದಿನಕ್ಕ ಪುಟ್ಟದನ ದಿನಕ್ಕ ದಾದಾಣ್ಲ ಇತ್ತನ ದಂಡ ಪೂಜೆ ಮಣ್ಪಾಲೆ ಎಂಗ್ಲ ಈ ಮಂದಿರನು ಬೆಳಗಾಯರೆ ಈ ಎಂಗ್ಲಿಗೆ ಸಮಾಜದ ಸೇವೆ ಮಣ್ಪೆರೆ ನಿಕಲ್ನ ನನಲ ಹೆಚ್ಚಿಗೆ ರೀತಿಯ ಸಹಕಾರ ಕೊರಡು ಪಂಡದಕ್ಕೆ ಏನೊಂದು ಯಾನ್ ಹೆಚ್ಚಿಗೆ ಪಣ್ಪುಣದಂಡ ನೆತ್ತ ಸ್ಟೋರಿ ದಿಂಜ ಎಂಗ್ಲೆ ಮಾತ ಎಂಗ್ಲು ಏತ್ ಈ ನಿರ್ದಾದ ಏತ್ ಎಡ್ಡೆ ಆತನು ಎಂಜಿನ ಆತನಂದು ಪಂಡದು ಅವು ಎಂಕ್ಲೆಗಳ ನಿಕ್ಲೆಗಳೈತೆ ತೂಯ್ನಾಕ್ಲು ಗೊತ್ತು ಸೀನೆಯನ್ನ ದುಮ್ಮೆಂಚೆತ್ತೆ ಇತ್ತೆಂಚೊಲ್ಲಿಂದಲ ಜನಕ್ಲಿಗೆ ಗೊತ್ತುಂಡು ಅವು ದಾಯ ಆತನು ಮಂಡ ಯಾನು ಪಂಪೆ ಸತ್ಯ ಎನ್ನತ್ತು ದೇವರನ ಸೇವೆ ಮಂತನ ಫಲ ಎಂಕ್ಲಿಗೆ ತೆಗೆದುಂಡು ಅಂಜನೆ ನಿಕ್ಕುಲ್ಲ ಬಲೆ ಎಂಕುಲೊಟ್ಟಿಗೆ ಸೇರ್ಲೆ ಎಂಕಲ ಕಾರ್ಯಕ್ರಮ ಪೂರ ಪೊರ್ಲುಡು ನಡಪಾದ ಕೊರ್ಲೆ ಮಂಡದಕ್ಕೆ ಏನೊಂದು ಭಾರಿ ಸಂತೋಷದ ವಿಚಾರದಾದ ಪಂಡ ಈ ಕಾರ್ಯಕ್ರಮದ ಅತಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಮಹಿಳೆಯರು ಪಾಲ್ಗೊಂಡು ಭಾರಿ ಸಂತೋಷವಿನ ವಿಚಾರ ದಯಪಂಡ ಇನಿ ಕೋಟೆಡ್ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಅಪ್ಪನಕಲ ಪಾತ್ರ ಕಡಿಮೆ ಅವನು ದಯಂದಿಕೆಯಿಂದ 7 ಗಂಟೆ ಹಿಡಿದು 9 ಗಂಟೆ ಮುಟ್ಟ ನಡಪಣ ಧಾರಾವಾಹಿ ಈ ಧಾರಾವಾಹಿ ಹಿಡಿದ ಹತ್ರನೇ ಮಹಿಳೆಯರು ಕಾರ್ಯಕ್ರಮ ಭಾಗವಹಿಸಿನ ಭಾರಿ ಕಡಿಮೆ ಅಂಡ ಇನ್ನು ವಿಶ್ವಭಾರತದ ಆ ಸಂಸ್ಕಾರಯುತವಾಯಿನಂಚಿನ ಹಿರಿಯಕುಲು ಪಾಡ್ದು ಕೊಡ್ತಿನಂಚಿನ ಆ ಎಂಚಿನ ಸಂಸ್ಕಾರ ಉಂಡ ಪಂಡಲೆಕ್ಕನೆ ಹಳೆ ಬೇರು ಹೊಸ ಚಿಗುರು ಸೇರಿದೊಡೆ ಮರಸೊಬಗು ಪಂಡಲೆಕ್ಕನೆ ಹಿರಿಯಕುಲು ನಮ್ಮ ವಿಶ್ವಭಾರತ ಹಿರಿಯಕಲ ಮಾರ್ಗದರ್ಶನ ಇನ್ನು ಪೂರ ಯುವಕರನ್ನ ಉತ್ಸಾಹ ಹಿಡ್ದು ಇನ್ನು ಪ್ರತಿ ಒಂದು ಮಾತೆಯನ್ನ ಈ ಜಾಗ ಒಟ್ಟು ಮಲ್ತಿರಂಜಿನ ಶಕ್ತಿ ಇತ್ತಂಡ ಆ ವಿಶ್ವಭಾರತಿಗೆ ಮಾತ್ರ ನೆಕ್ಕೋಸ್ಕರ ಹಾಕ್ಲಿ ವಿಶ್ವಭಾರತ ಹಾಕ್ಲಿಕ್ಕೆ ನಮ್ಮ 1000 ಸಲ ತರದಕ್ಕ ಅದಕ್ಕೆ ವಂದನೆ ಮಂತ್ರ ಎಲ್ಲ ಕಮ್ಮಿ ನಮ್ಮ ಸಂಸ್ಕಾರ ಓಡೆ ಮುಟ್ಟ ಎತ್ತೊಂದು ಪುನಃ ಪರಿಸ್ಥಿತಿ ಇನ್ನು ನಮ್ಮ ಮಹಿಳೆಯರನ್ನ ಪೂರ ಒಟ್ಟು ಸೇರ್ಸಾದೆ ನಂಗೆ ಒಂದು ಸ್ಫೂರ್ತಿ ಕೊಡ್ದು ಧಾರ್ಮಿಕ ಕೆಲಸ ನಮ್ಮನ್ನು ಪೂರ ಒಟ್ಟು ಮಾಡ್ತದೆ ಹಿಂದೂ ಸಮಾಜ ಒಟ್ಟಾದುಂಡು ಪ್ರಮಾಣಕ್ಕೆ ಇಡೀ ಕೋಟೆಕಾರದ ಈ ನಮ್ಮ ವಿಶ್ವಭಾರತದ ಈ ಒಂದು ಗ್ರೌಂಡ್ ಅಂತನಾಗ ಹಿಂದೂ ಸಮಾಜೋತ್ಸವ ನಡತನ ಪ್ರಮಾಣ ದೃಷ್ಟಿ ನಮಗೆ ಸಂತೋಷ ಒಂದುಂಡು ಏನೇ ಕೊಡದ ಪರಿಸ್ಥಿತಿ ನಮ್ಮ ಉಳ್ಳಾಳದ ತೋನಾಗ ಒಂದೊಂದು ನಮ್ಮ ಒಗ್ಗಟ್ಟುಲ್ಲ ಪ್ರಮಾಣಕ್ಕೆ ಭಾರಿ ಸಂತೋಷ ಆಗ್ಬೋದು ಎಂಚಿನ ಒಪ್ಪಾಡು ನಮ್ಮ ಒಟ್ಟಿಗೆ ಒಪ್ಪುಗ ಸಂತೋಷ ಒಪ್ಪುಗ ಈ ಸಮಯ ಸಂದರ್ಭ ನಾವು ಮಾತಿರಲ್ಲ ಹಿಂದೂ ಧರ್ಮದ ಸೇವಕರಾದ ನಾವು ಮಾತಿರಲ್ಲ ಒಟ್ಟಿಗೆ ಎತ್ತಿದ್ದು ನಮ್ಮ ದೇಶನ ಕಟ್ಟಗ ಆಯ್ತು ಒಟ್ಟಿಗೆನೆ ಈ ನಮ್ಮ ವಿಶ್ವಭಾರತ ಪೂರ ಹಿರಿಯ ಅಕ್ಲೆಗೆಲ್ಲ ವಂದನೆ ಮಲ್ತೊಂದು ಅಕ್ಲೆಗೆ ನನಾದ ದೊಂಬುಗನ್ನೆ ಪಂಡರೆ ಕಡೆ ನಮ್ಮ ಮಸ್ತ್ ಜನಕ್ಲೆ ಓಡಾಪಣ ಕಾರ್ಯಕ್ರಮ ಮನ್ಪು ಅಂದು ಆ ಕಾರ್ಯಕ್ರಮಕ್ಕೆ ಆರು ಪಂಡರೆ ಇಂಜಿನ ಪಾತ್ರ ಪಂಡ ಎಂಗಲ ಕಾರ್ಯಕರ್ತರ ಪೂರ ಬಡವೇರು ಅಂಡ ಎಂಗಳು ಈತಮಲ್ಲ ಕೆಲಸ ಅಂತ ಅಂದು ಕಾರ್ಯಕರ್ತರ ಬಡವೇರು ಅಂಡಲ್ಲ ಅಗಲ ಹೃದಯ ಶ್ರೀಮಂತುಂಡು ಅಂಚಾದ ಈತಮಲ್ಲ ಒಂಜಿ ಆಯನಂಚಿನ ಈ ಕಾರ್ಯಕ್ರಮಕ್ಕೆ ನಾವು ಮಾತೆಲ್ಲ ಬೆರಿ ಬೊಟ್ಟುಗ ನನ್ನ 9 ದಿನಕ್ಕೆ ವಿಶ್ವಭಾರತದ ಈ ಒಂಜಿ ಸಭಾಂಗಣ ಮಲ್ಲ ಮಟ್ಟಡಾದ ಊರದ ಪ್ರತಿ ಒಂಜಿ ಪುಣ್ಣುಲೆಗಳ ಈ ಜಾಗೆಡ್ ಸಂಸ್ಕಾರಯುತವಾದ ಆಪುನಂಚಿನ ಮದುವೆಗೆ ಅದನ್ನು ಉವೇ ಧಾರ್ಮಿಕ ಕೆಲಸಕ್ಕೆ ಸ್ಫೂರ್ತಿ ಆವಡು ಪಂಡೊಂದು ಧನುರ್ಮಾಸು ಇತಿ ಪುಣ್ಯ ಸಂಪದ ಅಂದು ಪಾತ್ರ ಧನುರ್ಮಾಸಡು ಯಥೇಚ್ಛವಾಯಿನ ಸೋಮೇಶ್ವರಾದಿ ಇತರ ಕ್ಷೇತ್ರಡು ಯಥೇಚ್ಛವಾಯಿನಂಚಿನ ಪೂಜೆ ಪುನಸ್ಕಾರ ಪ್ರಾರ್ಥಕಾಲ ಅಂಡ ಅವು ಸವಿಸ್ತಾರವಾದ ಪುಣ್ಯಪ್ರದಾಪುಣು ಒಂದು ಶಾಸ್ತ್ರವಿದಿತ ಆ ಧನುರ್ಮಾಸದ ಪರ್ವಕಾಲ ಕರಿದು ಇತ್ತೆ ಮಕರ ಮಾಸ ಸನ್ನಿಹಿತವಾದ ಪ್ರಾರಂಭಾಪುನಂಚಿನ ಗಡಿಗೆ ಇನಿ ವಿಶೇಷತಃ ದಕ್ಷಿಣಾಯನದ ಪರ್ವ ಮುಗಿದು ಉತ್ತರಾಯಣ ಸೂರ್ಯ ತನ್ನ ದಿಕ್ಕನ್ನು ಬದಲು ಮಲ್ಪುನಂಚಿನ ಗಡಿಗೆ ಮಕರ ಪಂಡ ಮುದಳೆ ಎಂದರ್ಥ ನಮಗೆ ಗೊತ್ತುಂಟು ಕರಿಮಕರಿಗೆ ಸಿಕ್ಕಿ ಮೊರೆಯಿಡುತ್ತಿರುವಾಗ ನಾರಾಯಣನೆಂಬ ನಾಮವೇ ಕಾಯ್ತು ಒಂದು ಪುರಂದರದಾಸರು ಒಂಜಿ ಕಡೆ ಪನ್ಪೇರು ಮೊಸಳೆ ಮುದಳೆ ಎಂದರ್ಥ ನಕ್ರ ಪನ್ಪುನಂಚಿನ ಕುಡಂಜಿ ಪದಲ ಇಕ್ ಬಳಕೆ ಉಂಟು ಈ ಮಕರ ಪನ್ಪುನವು ಸ್ಥಿತಿಸ್ಥಾಪಕ ಗುಣಕ್ಕೆ ಪ್ರತೀಕಗೆ
ಅಂಚಾದ ಅವು ನಿರಂತರವಾದ ಆ ಭಾಗೋಡು ಇತ್ತಂಡ ಮಕರ ಮುಖೇನ ಅವು ಉಭಯವಾಸಿ ತುಲೆ ನೀರಿಡಲ ಏಮೆದಲಕ ನೀರಿಡಲ ಭೂಮಿಡಲ ಬದುಕನೆರೆ ಸಾಧ್ಯೋಪುನಂಚಿನ ಉಭಯವಾಸಿ ಅವು ಸ್ಥಿತಿಸ್ಥಾಪಕ ಗುಣಕ್ಕೆ ಕಾರಣಗೆ ಆ ಶಕ್ತಿನ ಅವಳು ಉದ್ದೀಪನ ಮಲ್ಪೆರೆ ಪತ್ತು ದೀಯರ ಇಕ ಸಾಮರ್ಥ್ಯ ಉಂಡು ಒಂದು ವಿಜ್ಞಾನಲ ಒತ್ತೊಂದಿನಂಚಿನ ವಿಚಾರ ಅಂಚಾದೆ ಆ ಮಕರನು ನಾವು ಸಾಮಾನ್ಯವಾದ ದೇವಲ್ಯದ ತೋರಣಗ ಸಾಂಕೇತಿಕ ದೀಪ ಅಂಚಾದ ಮಕರ ತೋರಣ ಅಂತ ಪುದರ್ ವಿಷ್ಣುನ ಕಂಟೆಲುಡು ಉಪ್ಪುನ ಕೌಸ್ತುಭ ಮಣಿತ ಮಾಲೆ ಇಂಚನ ಅಂಚನೆ ನಕ್ರಹಾರ ಅನುಬಂಧ ಚಕ್ರಧರ ಅನುಬಂಧ ಅಂದು ದಾಸರು ಒಂಜಿ ಕಡೆ ಪನ್ಪೇರು ನಕ್ರಹಾರ ಅಲ್ಲ ವಿಷ್ಣುನ ಒಂಜಿ ಭೂಷಣ ಇಂಚಿನ ಪರ್ವಕಾಲುಡು ಇನಿತ್ತ ದಿನ ಸರ್ವಾಪ್ತವಾಯಿನ ಸಮಾರಂಭ ಸರ್ವಜ್ಞೇಯ ಸರ್ವಾಧರಣೀಯವಾಯಿನಂಚಿನ ಸಂಘಟನೆ ಈ ಕಾರ್ಯಕ್ರಮಡು ಇಂಚಿನ ಮಲ್ಲ ಸಭೆ ತೆದುರು ಒಂಜಿ ನಾಲು ಉಪನ್ಯಾಸ ಸದೃಶವಾಯಿನ ಪಾತೆರ ಪನಿಯರೆ ಅವಕಾಶನೆ ಮಲ್ಲ ಸೌಭಾಗ್ಯ ಅಂದ ಎನ್ನುವೆ ಬೊಕ ಆ ಅವಕಾಶ ಮಲ್ತು ಕೊರ್ನೈಕ್ ಮಾತ ಸಂಘಟಕರು ಗೌಡವಡು ವಿನಯಡು ತರೆತಕ್ಕವೆ ಬಂದುಲೆ ಸತ್ಯನಾರಾಯಣ ದೇವರನ ಪೂಜೆದ ಬಗೆಟ್ ನಮ್ಮ ಒಂಜಾತಿ ಮಧ್ಯಾಹ್ನ ನಡತಿನಂಚಿನ ಸರ್ಪಂಗಳರ್ನ ನೇತೃತ್ವದ ನಡತಿನಂಚಿನ ಉಪನ್ಯಾಸದ ಮುಖೇನ ತೆರೆಯೊಂದ ತಾಳಮದ್ದಳದ ಮುಖೇನ ಒಂಜಾತು ವಿಚಾರವನ್ನು ತೆರೆಯೋಣ ಆಂಡ ಪ್ರಸ್ತುತ ಪನ್ಪನ ಉದ್ದೇಶಕ್ಕೆ ಒಂಜಿ ರಡ್ಡು ವಿಚಾರನು ನಿಖಿಲ್ನ ಕಡೆಟಿ ಅನ್ಪಟ್ಟುನುವೆ ಧಾರ್ಮಿಕ ಉಪನ್ಯಾಸ ನಡೆದವರ ಧಾರ್ಮಿಕ ಚೌಕಟ್ಟು ಬೊಕ ಇಡೇ ಈ ಪರಿಸ್ಥಿತಿ ಈ ಸ್ಥಿತಿ ಈ ಕ್ಷೇತ್ರ ಬೊಕ ಕಾರ್ಯಕ್ರಮ ಸಂಘಟನೆದ ವ್ಯಾಪ್ತಿನಿ ಯಾಪಲ ಯಾನ್ ಪಿದೈ ಮೀರೇರೆ ಪೋವಂದಿ ನಡೆದವರ ಆ ವ್ಯಾಪ್ತಿದುಲೇ ನಾಲು ಪಾತ್ರ ಸಮಯ ಆತನ ಜಾದು ಬಾರಿ ಸಂಕ್ಷಿಪ್ತವಾದ ಪನ್ಪೆ ಬಂದುಲೆ ಸತ್ಯನಾರಾಯಣ ದೇವರನ ಆರಾಧನೆ ವೈಷ್ಣವ ಆರಾಧನೆದ ಒಂಜಿ ಪ್ರಕ್ರಿಯೆ ವಿಶೇಷತಃ ಸತ್ಯನಾರಾಯಣ ಅಂದ ಆ ಪದತುಲೆ ಸತ್ಯ ಪಂಡ ನರಮಾನ್ಯನ ಬದುಕುಡು ಮೂಜಿ ಗುಣಕುಲು ಬರ್ಪುಣಿಗೆ ಸಾತ್ವಿಕ ರಜಸ್ಸು ಬೊಕ ತಮೋ ಒಂದು ತಮಸ್ಸು ರಜಸ್ಸು ಸಾತ್ವಿಕ ಅಂದು ಈ ಸಾತ್ವಿಕ ಗುಣ ಅತ್ಯಂತ ಶ್ರೇಷ್ಠವಾಯಿನವು ಸರಸ್ವತಿ ಸದೃಶವಾಯಿನು ನವರಾತ್ರಿದ ಮೂಜಿ ದಿನೊಟ್ಟು ಆ ಸಾತ್ವಿಕ ಗುಣ ಸದೃಶವಾಯಿನ ದೇವಿನ ಆರಾಧನೆ ಮಲ್ಪಡು ಒಂದು ಕ್ರಮ ಅಂಚಿನ ಸಾತ್ವಿಕತೆದ ಒಂಜಿ ಧಾತು ಸತ್ಯ ಪನ್ಪುನವು ಅಂಚಿನ ಸತ್ಯನು ದೀವೊಂದು ನಾರಾಯಣನ ಆರಾಧನೆ ನಾರಾಯಣ ಪನ್ಪುನ ಪದ್ಧತೂಕ ನರ ಎಂಬುವವನು ಆಯಣಿಸುವಂತಹ ಒಂದು ಸಂಕೇತ ನಾರಾಯಣ ಆಯಣ ಪಂಡ ಸಾದಿಯಿಂದ ಅರ್ಥ ನಾರಾಯಣ ಪಂಡ ನರನು ನಾರಾಯಣ ಮಲ್ಪೆರ ಉಪ್ಪುನಂಚಿನ ಇಂಚಿನ ಪೂಜೆ ಒಂಜಿ ಸಾದಿಯಾದುಂಡು ಎಂದು ನಮ್ಮ ತೆರಿಯೋಡು ಅಂಚಿನ ಸತ್ಯನಾರಾಯಣ ಪೂಜೆನು ಇನಿ ವೈದಿಕರು ಪ್ರಾಜ್ಞ ವೈದಿಕರ್ನ ಮುಖೇನ ಷೋಡಶೋಪಚಾರ ಪಂಡ 16 ನಮೂನೆದ ಉಪಚಾರ ಪಂಚೋಪಚಾರ ದ್ವಾದಶೋಪಚಾರಾದಿ ಪುಣ್ಯ ಪ್ರಕ್ರಿಯೆಡು ನಡತದನು ಇಂದು ಪ್ರಸನ್ನ ಕಾಲ ಇಡೀ ಪೂಜೆದ ಸಂಪನ್ನತೆ ಉಪ್ಪುನಿ ಐಗ ಫಲಪ್ರಾಪ್ತಿ ಆಪುನಿ ಅವು ಆರತಿ ಆಯ್ನಂಚಿನ ಪೊರ್ತುಡು ಅಂಚಿನ ಪೊರ್ತುಡು ಇಂಚಿನ ಉಪನ್ಯಾಸದ ಇಂಚಿನ ಕಲಾಪನ ಆಯೋಜನೆ ಮಲ್ತಿನ ಬಾರಿ ಶುಭ ಅಂದ ನಮ್ಮ ಹೆಣ್ಣುಗ ಬಂದುಲೆ ಅಂಚಿನ ಸತ್ಯನಾರಾಯಣ ಪೂಜೆ ನಡತದು ಇನಿ ವಿಶೇಷತಃ ಮಾತೆರ್ಲ ಅನ್ನಪ್ರಸಾದಗ ತೀರ್ಥ ಪ್ರಸಾದಗ ಕಾತುಕುಲ್ಲಿನಂಚಿನ ಪುಣ್ಯಗಳಿಗೆ ವಿಶ್ವಭಾರತಿ ಮಂದಿರ ದೇವತಾ ಪ್ರಕ್ರಿಯೆಯನ್ನು ಆಧಾರವಾದ ದೀವೊಂದು ಆಕಾರವಾದ ದೀವೊಂದು ಜನಕ್ಲೇನು ಸಂಘಟಿತ ಮಲ್ಪೆರ ಭಾರಿ ಪ್ರಾಮಾಣಿಕವಾಯಿನ ಬೇಲೆ ಮಲ್ತೊಂದು ಉಪ್ಪುಂಡು ನಂಗೆ ತೆರಿದಿನ ವಿಚಾರ ವಿಶ್ವಭಾರತಿ ಆ ವಿಶ್ವ ಪನ್ಪುನ ಶಬ್ದ ವೈಶ್ವಿಕತೆದ ಧಾತುಗೆ ಪಂಡ ಸಾಗರೋತೋ ಸಾಗರೋಪಮಃ ಗಗನಾತೋ ಗಗನೋಪಮಃ ವಿಶ್ವಾತೋ ವಿಶ್ವೋಪಮಃ ಒಂಜಿ ಕಡಲಿಗೆ ಕಡಲೇ ಸದೃಶ ಐಕ ಕುಡಂಜಿ ಹೋಲಿಕೆ ಹೆಜ್ಜಿಗೆ ಆಕಾಶಗ ಆಕಾಶನೇ ಸದೃಶ ಐಕ ಕುಡಂಜಿ ಹೋಲಿಕೆ ಹೆಜ್ಜಿಗೆ ಅಂಚನೆ ವಿಶ್ವಗ ವಿಶ್ವನೇ ಸದೃಶ ಅವು ಏಪಲ ಉಪಮಾತೀತವಾದ ನಿರುಪಮವಾದ ಅನುಪಮವಾದ ಉಪುನುವಿಗೆ ಅಂಚಿನ ಸಾಗರ ಸದೃಶವಾಯಿನ ಗಗನ ಸದೃಶವಾಯಿನ ವಿಶ್ವತ್ವನೇ ತನ್ನ ಪುದರದ ಸುರುತ್ತ ಧಾತುವಾದದ್ದು ಇದು ಬೊಕ ಭಾರತೀ ಪನ್ಪುನ ಪದ ತುಲೆ ಈ ಭಾರತೀ ಪನ್ಪುನ ಪುದರ್ ಶಾರದೆಗುಂಡು ಭಾ ಪನ್ಪುನ ಅಕ್ಷರಗ್ ಶ್ರೇಷ್ಠ ದೇದೀಪ್ಯಮಾನ ಅಂದ ಅರ್ಥ ಉಂಡು ಭಾರತ ಪನ್ಪುನ ಶಬ್ದಡು ಭಾ ಪನ್ಪುನೈಕ್ ಬೊಳ್ಪು ಅಂದ ಅರ್ಥ ನಮ್ಮ ಇಟ್ಟು ಸಂಸ್ಕೃತಡು ಭಾಸುರ ಭಾಸ್ಕರ ಪನ್ಪುನ ಶಬ್ದ ಪುರ ನಮ್ಮ ತೂಪ ಅಂಚನೆ ಈ ಬಾ ಪನ್ಪುನೈಕ್ ಬೊಳ್ಪು ರಥ ಪಂಡ ರತಿ ಪಂಡ
ಗೊಬ್ಬುನಿ ಇಂದ ಅರ್ಥ ಕ್ರೀಡಿಸು ಒಂದು ಅರ್ಥ ಅಂಚ ಅದು ಬೊಳ್ಪುಡ ಗೊಬ್ಬುನಿ ಅವು ಭಾರತ ಪುಂಡಿಗೆ ಅಂಚಾದವು ಪ್ರಭಾ ಗೇಮ್ ವಿತ್ ಲೈಟ್ ಪಂಡ ಒಂಜಿ ಬೊಳ್ಪುದೊಟ್ಟಿಗೆ ಕ್ರೀಡಿಸುನಂಚಿನ ಶ್ರೇಷ್ಠವಾಯಿನಂಚಿನ ಬೇರೆ ಅಂಚಿನ ಭಾರತೀಯತ್ವನು ಇನಿ ವಿಶ್ವತ್ವಕ್ಕೆ ದಾಟಿಸವನಂಚಿನ ಬೇಲೆನು ಈ ಮಂದಿರ ತನ್ನ ವಲಯಡು ಮಲ್ತೊಂದು ಪುನಃ ಭಾರಿ ಸಂತೋಷದ ವಿಚಾರ. ಬಂದುಲೆ ಭಾರತ ಏತು ಶ್ರೇಷ್ಠವಾಯಿನ ದೇಶ ಪಂಡ ಅವು ಅನ್ಯತ್ರ ಅಲಭ್ಯವಾಯಿನಂಚಿನ ಒಂಜಿ ಮಲ್ಲ ಸೌಭಾಗ್ಯ. ಇನ್ನು ಈ ದೇಶಡು ನಮ್ಮ ಉದ್ಯವೆಂತ ಅಂದ ಪಂಡ ಅವು ಬದುಕಿಗೆ ತಿಕ್ಕುನಂಚಿನ ಮಾಮಲ್ಲ ಭಾಗ್ಯ ದಾಯ ಪಂಡ ಭಾರತದ ಶ್ರೇಷ್ಠತೆ ಎಂಚೊಂಡು ಒಂದು ಪಂಡ ವಾಲ್ಮೀಕಿ ಕವಿ ಇಡೀ ಆದಿಕವಿಯಿಂದ ಪುದರ್ ಪಡೆಯಿನಂಚಿನ ಶ್ರೀಮದ್ ವಾಲ್ಮೀಕಿ ಕವಿ ಒಂಜಿ ಕಡೆಟ್ಟು ಉಲ್ಲೇಖ ಮಲ್ಪುವೆ ಭಾರತ ಪಂಡ ಅನೇಕಾಶ್ರಯ ಚಿತ್ರ ಸಂಭೂತಃ ಪಂಡ ಮಾತೆರಗ ಆಶ್ರಯ ಕೊಲ್ಪುನಂಚಿನ ಚಿತ್ರ ಪ್ರತಿಭೆ ಉಪ್ಪುನಂಚಿನ ಜಾಗೆ ಅವು ಭಾರತಗೆ ಅಂಚನೆ ಸಂಸ್ಕೃತದ ಆದಿಕವಿಯಾಯಿನಂಚಿನ ಭಾರಿ ಶ್ರೇಷ್ಠ ಕವಿಯಾಯಿನಂಚಿನ ಕಾಳಿದಾಸ ಒಂಜಿ ಕಡೆಟ್ಟು ಪನ್ಪೆ ಬಹುಗುಣ ರಮಣೀಯ ಅಂದು ಮಾತಾ ಗುಣಕುಲು ರಮಣೀಯವಾದುಪ್ಪುನಂಚಿನ ಜಾಗೆ ಅವು ಭಾರತಗೆ ಅಂಚಾದೆ ಮೂಲು ಒವೇ ನಮೂನೆದ ಸಂಕಲ್ಪ ನಿಮಿತ್ತ ಆರಾಧನೆ ಆಚರಣೆ ನಡತ್ತನಲ್ಲ ಐತ ಕಲ್ಯಾಣದ ಫಲಪ್ರದ ಇಡೀ ಲೋಕಗ ಆವಡು ಎಂದೆ ಪ್ರಾರ್ಥನೆ ಲೋಕಾ ಸಮಸ್ತ ಸುಖಿನೋ ಭವಂತು ಇತ್ತೆ ಮಂಗಳಂ ಭಗವಾನ್ ವಿಷ್ಣು ಒಂದು ಮಂಗಳದ ಪದನು ಭಟ್ರು ಪಂಡಿ ಬೊಕ್ಕ ಅಕೇರಿಗೊಂಜಿ ಪ್ರಾರ್ಥನೆ ನಾರ್ದೆ ನೆನಪುದೀದು ಮಲ್ಪೇರು ಸ್ವಸ್ತಿ ಪ್ರಜಾಮ್ಯ ಪರಿಪಾಲಯಂತು ನ್ಯಾಯೇನ ಮಾರ್ಗೇನ ಮಹಿಮಹೀಶಃ ಗೋಮಾನುಷಸ್ಯ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತ ಸುಖಿನೋ ಭವಂತು ಪಂಡ ಮಾತಾ ಪ್ರಜೆಕುಲು ನೆಮ್ಮದಿಲು ಪಡು ಅವು ಮಹಿ ಬೊಕ್ಕ ಮಹಿ ಬಂಡ ಭೂಮಿ ಮಹಿಷ ಬಂಡ ಭೂಮಿನ ಕಾಪುನಂಚಿನ ಅರಸು ಪಂಡ ಮಾತಾ ನಾಯಕಿಯರು ಅಖಿಲ ಶ್ರೇಯಸ್ಸುಡು ಪಡು ಗೋಮಾನುಷಸ್ಯ ಗೋವು ಬೊಕ್ಕ ಮನುಷ್ಯ ಅವು ಶುಭಮಸ್ತು ಆವಡು ಯಾಪಲ ಶುಭಪ್ರದವಾದ ಬೆಳಗದು ಬರಡು ಬೊಕ ಲೋಕ ಸಮಸ್ತಲ ಸಮಗ್ರವಾದ ಬೆಳಗದು ಬರಡು ಎಂದು ಶಾಸ್ತ್ರನೇ ಪನ್ಪುಣ ಅಂಚಾದ ಸರ್ವೇ ಭವಂತು ಸುಖಿನಃ ಸರ್ವೇ ಸಂತು ನಿರಾಮಯ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಸ್ತಿತ್ ದುಃಖವಾಗುವೇತ್ ಮಾತೆರೆಲ್ಲ ಶುಭಪ್ರದವಾದ ಬೆಳಗು ಸಾಯುನಂಚಿನ ಆಶಯ ಒಪ್ಪುನಂಚಿನ ಆಚರಣೆನೇ ನಮ್ಮ ಮಲ್ತೊಂದು ಬೈತವೆ ಅಂಚಾದೆ ನಮ್ಮ ದೇಶಡು ಆರಾಧನೆ ಬೊಕ್ಕ ಆಚರಣೆಗೂ ಒಂಜಿ ವಿಶೇಷತೆ ಉಂಡು ನಮ್ಮ ಸಾಮಾನ್ಯವಾದ ಎತ್ತು ಮುಖ್ಯ ಪಂಡ ವಿವೇಕಾನಂದರು ಚಿಕಾಗೋಡು ಪೋದು ಬಾರಿ ಪ್ರಗಲ್ಭವಾಯಿನಂಚಿನ ಜ್ಞಾನೋಡು ಆರು ಭಾಷಣ ಮಂತು ಬತ್ತೇರು ಆ ಭಾಷಣನು ಕೇಂಡಿನಂಚಿನ ದಿ ನ್ಯೂಯಾರ್ಕ್ ಹೆರಾಲ್ಡ್ ಪನ್ಪುನಂಚಿನ ಒಂಜಿ ಪತ್ರಿಕೆ ವರದಿ ಮಲ್ಪುಂಡು ವಿವೇಕಾನಂದರ್ನ ಭಾಷಣನು ಕೇಂಡಿನ ಬೊಕ್ಕ ಆ ಅಂಚಿನ ವಿದ್ವತ್ಪೂರ್ಣವಾಯಿನಂಚಿನ ದೇಶಗೂ ಧರ್ಮ ಪ್ರಸಾರಗು ಜನಕ್ಲೇನು ಕಡಪುಡು ನೀ ಮೂರ್ಖತನ ಅಂದು ನಮ್ಮ ಎಣ್ಣುವ ಅಂದು ಪಂಡ ಒಂಜಿ ವ್ಯಕ್ತಿನ ಪಾತ್ರ ಇಡೀ ದೇಶದ ಸಂಸ್ಕೃತಿನ ತೋಜಾವುಂಡಿಗೆ ಒಂಜಿ ವ್ಯಕ್ತಿಗೂ ಉಪ್ಪುನಂಚಿನ ಚಾರಿತ್ರ್ಯ ಇಡೀ ದೇಶಗೂ ಉಪ್ಪುನಂಚಿನ ಚಾರಿತ್ರ್ಯ ತೋಜಾವುಂಡಿಗೆ ಅಂಚಾದೆ ಈ ನುಪ್ಪು ಬೈಪುನಗ ಅವು ಬೆಂದದನ ಅಂದು ತೂಯರ ಪ್ರತಿ ಅಗುಳುನ್ಲ ಪ್ರತಿ ನುಪ್ಪುನ್ಲ ಒತ್ತುದು ತೋಡುಂದಿಜ್ಜಿ ಅಕ್ಕನಕ್ಲೆ ಗೊತ್ತುಂಡು ಒಂಜಿ ರಡ್ಡು ನುಪ್ಪುದ ಅಗುಳುನು ಒತ್ತುದು ತೂಂಡ ಇಡೀ ಅವು ಆ ಕರಟ್ಟು ಉಪ್ಪುನಂಚಿನ ಮಾತಾ ನುಪ್ಪುಲ ಅದಕ್ಕೂ ಬೈದು ಅರ್ಥ ಪಂಡ ಒಂಜಿ ಈ ಭಾರತದ ಒರಿ ವ್ಯಕ್ತಿಡ ಪಾತಿರ್ದು ತೂಂಡ ಯಾವುಗೆ ಇಡೀ ದೇಶದ ಸಂಸ್ಕಾರ ಎಂಚೋಂಡು ಒಂದು ಅರ್ಥ ಪುಂಡಿಗೆ ಅಂಚಾದ ನಮ್ಮ ದೇಶಡು ನಡಪುನ ಒಂಜಿ ದಿನ ಅವು ಇಡೀ ದೇಶದ ಸಾಂಸ್ಕೃತಿಕವಾಯಿನಂಚಿನ ಚಿಹ್ನೆ ವಿಶೇಷತಃ ಒಂಜಿ ಕಾಂಡೆಡ್ದು ಕರಾಗ್ರೆ ವಸತೆ ಲಕ್ಷ್ಮಿ ಕರಮಧ್ಯ ಸರಸ್ವತಿ ಕರಮೂಲೆ ಸ್ಥಿತೇ ಗೌರಿ ಪ್ರಭಾತೆ ಕರದರ್ಶನಂ ಪನ್ಪುನ ಮೂಜಿ ಸಿದ್ಧಶಕ್ತಿನ ಕೈಟು ರೂಢಿಗತ ಮಲ್ಪುನಂಚಿನ ಪ್ರಾರಂಭ ಐಡ್ದು ಬೊಕ್ಕ ನೀರನ್ನು ಮುಟ್ಟುನಾಗ ನೀರನೇ ಸಪ್ತ ಸಾಗರದ ನೀರುಲ ಇಟ್ಟು ಉಂಡು ಸಪ್ತ ಸುದೆಕ್ಲ ತೀರ್ಥ ಸ್ನಾನ ಇಟ್ಟು ಉಂಡು ಗಂಗೆ ಚಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೇ ಸಿಂಧು ಕಾವೇರಿ ಜಲಸ್ಮಿನ್ ಸನ್ನಿಧಿಂ ಕುರು ಒಂದು ಆ ಜಲಾರೂಢಿತವಾಯಿನಂಚಿನ ಶಕ್ತಿಗೆ ಅಭಿವಂದನೆ ಮತ್ತೊಂದು ಇಂಚ ನುಪ್ಪು ನಿದ್ರೆ ಮುಟ್ಟಲ ನಿರಂತರವಾದ ಶಕ್ತಿ ಆರಾಧನೆ ನಮ್ಮ ಮಲ್ತೊಂದು ಬತ್ತಿನಕಲು ಈತು ಪೂರ ಚಾರಿತ್ರ್ಯ ಉಪ್ಪುನಂಚಿನ ದೇಶೋಡು ಮಾತ ಸಂಸ್ಕೃತಿ ಸಂಸ್ಕಾರ ಬದ್ಧವಾದ ನಡಪುನಂಚಿನ ದೇಶೋಡು ದಾಯಗಿ ಇಂಚಾಂಡು ಎಂದು ಕೆಲವು ಸಮಸ್ಯೆ ಕೆಲವು ತರಬೆಚ್ಚ ಮಲ್ಪುನಂಚಿನ ಬೇಲೆಕುಲುಂಡು ಅವು ದಾಯಿ ಅಂಚಾಂಡು ಪಂಡ ಇಡೀ ದೇಶಗೂ ದಾರ್ಶನಿಕತೆಯನ್ನು ತೋಜಾದು ಕೊರ್ತಿನ ದೇಶ ಭಾರತ ಆಂಡ ಆ ಭಾರತಡೇ ಇನಿ ಬೋಡಿತ್ತಿನಾತ್ ಸಮಸ್ಯೆಲು ತೋಜುಂಡು ದಾಯ ಪಂಡ ನಂಕ್ ನಡೆಕುಲ ನುಡಿಕುಲು ಉಪ್ಪುನಂಚಿನ ಅಂತರ ನಮ್ಮ ಪನ್ಪುನೊಂಜಿ ಮಲ್ಪುನೊಂಜಿ
ನಮ್ಮ ಶಾಸ್ತ್ರಡು ಇನಿ ಭಾರತಡು ಉಂಡಾಪುನಂಚಿನ ಸಮಸ್ಯೆಗೆ ಮಾತ್ರಡು ಇಡೀ ವಿಶ್ವಡು ಉಂಡಾಪುನಂಚಿನ ಸಮಸ್ಯೆಗೆ ಪರಿಹಾರ ಕುರ್ಪುನ ಆತು ಮಲ್ಲ ತಾತ್ವಿಕತೆ ನಮ್ಮ ಶಾಸ್ತ್ರಡು ಆಂಡ ಇನಿ ನಮ್ಮ ಏತು ಮಟ್ಟಿಗೆ ಆ ಸರಿಯಾಯಿನ ಜೀವನ ಕ್ರಮನ ದೀತಾ ಪನ್ಪನೋ ಪ್ರಶ್ನೆ. ಜೀವನ ಕ್ರಮ ಭಾರತಡು ತತ್ತದು ಪೋಯಿ ನಡೆದ ಅವರ ನಮ್ಮ ಇಟ್ಟು ಮೌಲ್ಯ ಪನ್ಪನವು ತಗ್ಗದು ಪೋಂಡು. ಇದಕ್ಕೆ ಕಾರಣ ಭಾರಿ ಸ್ಪಷ್ಟವಾದ ಪನ್ಪೆ ಒರಿನ ರಡ್ಡು ಧರ್ಮಡು ಉಪ್ಪು ನಂಚಿನ ನೈತಿಕ ಶಿಕ್ಷಣ ಬೊಕ್ಕ ಧಾರ್ಮಿಕ ಶಿಕ್ಷಣ ನಮ್ಮ ಇಜ್ಜ ಅಂದಿಲ್ಲ ಇಂದೇ ನಮ್ಮ ಒತ್ತೋ ನೋಡು ಬಂದುಲೆ ವಿಶೇಷವಾದ ಪ್ರತಿ ಒರಿಯಲ ಅಯನ ಧರ್ಮನು ಪರಿಚಯ ಮಲ್ತು ಕೊರ್ಪುನ ಆತಾಂಡಲ ಜ್ಞಾನನು ಪಡೆದಿತ್ತನ ಪ್ರಾಥಮಿಕ ತಿಳಿವುನು ಪಡೆದಿತ್ತದನ ತೆರಿವುನು ಪಡೆದಿತ್ತನ ಅಕಲು ಖಂಡಿತವಾದಲ ಒಂಜಿ ಧರ್ಮಡು ಉಪ್ಪುನ ಅರ್ಹತೆ ಎಂದು ಶಾಸ್ತ್ರನೇ ಬಂದ್ಪುಣ ಅಂಚಾದು ನಮ್ಮ ಧರ್ಮದ ಬಗ್ಗೆ ಸಂಕ್ಷಿಪ್ತವಾದ ಆಂಡಲ ತೆರಿಯುನಂಚಿನ ಜ್ಞಾನ ಮಲ್ಪೋಡು. ಇತ್ತೆ ಮೂಲು ಕುಲ್ಲಿನ ಮಾತೆರ್ಲ ಸತ್ಯನಾರಾಯಣ ಪೂಜೆನು ಸುರುಟು ತೂಪುನ ಕಲತ್ ಬೋಡಿತ್ತಿನಾತು ಇಲ್ಲಡು ಸಂಸ್ಥೆಡು ಕ್ಲಬ್ಬುಡು ಮಂದಿರಡು ಸಾರ್ವಜನಿಕವಾದ ಸಾಮೂಹಿಕವಾದ ನಡಪುನಂಚಿನ ಸತ್ಯನಾರಾಯಣ ಪೂಜೆಯನ್ನು ಬೋಡಿತ್ತಿನಾತು ತೂಯಿನಕಲ್ ಆಂಡ ನಂಗೆ ಮೂಲಭೂತವಾಯಿನ ಸತ್ಯನಾರಾಯಣ ಪೂಜೆದ ವಿಚಾರನೇ ಗೊತ್ತಿಚ್ಚಿ ದಯಪಂಡ ಬೋಡಿತ್ತಿನದ ಪಿದೈ ಕುಲ್ಲುವ ನಮ್ಮ ಜೋಕುಲಂತ ಅಕ್ಕಲ ಪಾಡಿಗೆ ಒಂದು ಮೂಲೆಡು ಕುಲ್ಲುದು ಮೊಬೈಲ್ಡು ಗುಪ್ಪೊಂದುಪ್ಪ ಅವಿತ್ತೆ ಪೂಜೆದವಳು ಮಾತ್ರ ಮದ್ಮೆದವಲ್ಲ ನಿಕಲು ತೂಂಡ ಸಾಮಾನ್ಯವಾದ ಜೋಕುಲೊಂಜಿ ಬೇತೆನೆ ಪಡೆಗಟ್ಟುದು ದೂರ ಗುಂಪು ಸೇರು ಅವಲೇ ಮೊಬೈಲ್ಡು ಗುಪ್ಪೊಂದುಪ್ಪ ಅಕೇರಿ ಮುಟ್ಟ ಅವಳು ಉಪ್ಪ ನಿಕಲು ಕವರು ಕೊರಿಯಲ್ಲ ಎತ್ತುಂಡಲ್ಲ ಕೈತಲ್ ಬರ್ಪುಜ್ಜ ಅಕ್ಕಲ್ನೇ ಲೋಕ ವನಸಪುರಂ ಅವಲೇ ಮಲ್ತದ ಅಕೇರಿಗೆ ನಿಕಲೊಟ್ಟಿಗೆ ಬರ್ಪೇರು ಇಂದು ಇತ್ತೆದ ಕ್ರಮ ಪಂಡ ಈ ಭಾಗೋಡು ಅವೇ ನಮ್ಮ ಎತ್ತೋ ಮದ್ಮೆನು ತೂತ ಎತ್ತೋ ಮರಣನು ತೂತ ಇತ್ತೆಲ್ಲ ಎಂಕ್ಲಿನ ಜೋಕ್ಲೆಗೆ ಎಂಕ್ಲಿನ ಜವನೇರೆಗೆ ಅವಳು ಮಲ್ಪುನ ಕ್ರಮದ ಬಗ್ಗೆ ಭಿನ್ನ ಅಭಿಪ್ರಾಯಗಳು ಉಂಟು ದಯಪಂಡ ಈ ಸ್ಪಷ್ಟವಾಯಿನ ನಿಗದೀಕರಣ ನಮ್ಮ ಉಲ ಇಜ್ಜಂದಿ ನಡೆದವರ ನಡೆದಾದೆ ಬಾಕಿದ ಧರ್ಮೀಯರ ಬಾಕಿದ ಮತಕುಲ ಪಂಥಕುಲು ಎಂಕಲ್ನ ಬಗೆಟ್ ಪ್ರಶ್ನೆ ಮಲ್ಪರೆ ಅನುಮಾನ ಮಲ್ಪರೆ ಸಾಧ್ಯ ಆತೀನಿ ಈ ಒಗ್ಗಟ್ಟು ಪನ್ಪುನ ಇಜ್ಜಾಂದೆ ಪೋಂಡ ಎಂಕಲ್ನ ಉಲೈಡ್ ಬಿಕ್ಕಟ್ಟು ಪನ್ಪುನ ಬರ್ಪುಂಡು ಅವು ಧರ್ಮನು ಪುಡಪೆರೆ ಮಲ್ಲ ಸಾಧ್ಯ ಆಪುಂಡು ಬಂದುಲೆ ಯಾನು ವಿಸ್ತಾರ ಪಾತೆರುಜ್ಜಿ ಪಾತೆರು ನಾಡ ಬೋಡಿತಿನಾಥ ವಿಚಾರಲುಂಡು ಆಂಡ ಒಂಜಿ 4 ಅಂಶನು ಪಂಡದು ಎನ್ನ ಉಪನ್ಯಾಸನ ಸಮಾಪನ ಮಲ್ಪುವೆ ಮುಖ್ಯವಾದ ಬಂದುಲೆ ನಿಖಲ್ನ ಇಲ್ಲದ ಜೋಕ್ಲೆಗೆ ಧರ್ಮ ಶಿಕ್ಷಣದ ಒಂಜಿ ಕಿಂಚಿತ್ತಾಂಡಲ ಪರಿಚಯ ಮಲ್ತು ಕೊರ್ಪುನ ಬೇಲೆ ಮಲ್ಪುಗ ಕಾಂಡೆಡ್ದು ರಾತ್ರಿ ಜೆಪ್ಪುನ್ನ ಮುಟ ಎಂಕಲ್ನ ಧರ್ಮೋಡು ಒಂಜಿ ಕ್ರಮ ಕೊಡ್ತೇರು ಐನು ತೆರಿಪಾವುನಂಚಿನ ಕ್ರಮ ಮಲ್ಪುಗ ಮುಖ್ಯವಾದ ಮೂಲು ಕೊಂಡಾಣ ಜಾತ್ರೆ ಹಾಪುಂಡು ಸುತ್ತಮುತ್ತ ಜಾತ್ರೆ ಹಾಪುಂಡು ನಮ್ಮ ತಪ್ಪಂದೆ ಪ್ರತಿ ವರ್ಷಲ ಜಾತ್ರೆಗೆ ಪೋಪ ಆಂಡ ಜಾತ್ರೆನು ತೂಪುಚ್ಚ ಯಾನಿ ಯಾಪಲ ಪನ್ಪುನುಂಡು ಕಿನ್ಯ ಬಾಲೆ ಉಪ್ಪುನಗ ಪಾಪ ಆ ಜಾತ್ರೆ ನೇಮ ಕೋಲನು ಬಾಲೆಗೆ ತೂಯರೆ ಅರ್ಥ ಪೂಜಿ ಒಂತೆ ಮಲ್ಲ ಅನಗ ಆ ಬಾಲೆನೇ ನಂಗೆ ಉಪದ್ರ ಜಾತ್ರೆ ತೂವೊಂದು ಮನಸ್ಸುಂಡು ಅಂಚಾದು ಎಂಕಲ್ ಆ ಬಾಲೆನು ಒಂತೆ ದೂರದೀತ ಅವ ಆಯ್ತ ಪಾಡು ಗೊಬ್ಬೊಂದು ಬಿಡಪ್ಪ ಜೋಕುಲು ತೂಪುಚ್ಚಿ ಬೊಕ್ಕವಂತೆ ಮಲ್ಲಾಕನ ಒಂಜಿ ಹೈಸ್ಕೂಲ್ PUCಗೆ ಬತ್ತಿನ ಹೊರತುಡು ಆ ಬಾಲೆಗೆ ಕುಲ್ಲಿನಲ್ತು ಕುಲ್ಲೆರಾಪುಜಿಂದವೇ ಈ ಮೂಲ ಉಪದ್ರ ಮಲ್ಪಡಿಸಿ ಸಂತೆಡು ತಿರುಗದು ಬಲ ಪೋಲ ಎಂಕಲೆ ಕಡಪುಡುವ ಸಂತೆಡೇ ತಿರುಗಿ ಅಕೇರಿ ಮುಟ್ಟ ಪ್ರಾಯೋಗು ಜೌವನಾದಿಗೆ ಬಂದಾಗ ಸಂತೆಡು ತಿರುಗಿಯ ಏರೇರ್ನ ಮೋನೆ ತೂವೊಂದು ಕೈ ತೂವೊಂದು ಬೊಕ್ಕ ಮದ್ಮೆ ಆಯಿ ಬೊಕ್ಕ ಕೈ ಬತ್ತು ತಿರುಗಿಯ ಜೋಡಿ ಅಕೇರಿಗೆ ಕುಜಲು ಪರಂದಿನ ಕಾಲ ಕೂಲಿ ತಾಲೂನ ಕಾಲ ಜಾತ್ರೆಯನ್ನು ಸರಿಟು ತೂದು ತೆರಿಗ ಅಂದು ಪನ್ನಗ ಮದೆಪುನ ಕಾಯಿಲೆಲ ಕಣ್ಣು ಮಂಜಾತಿನ ಕಾಲೋಡು ಜಾತ್ರೆ ಕುಲ್ಲೇರೆ ತೂಪ ಇನ್ನು ಏತೋ ಜಾತ್ರೆದವ್ರು ತೂಲೆ ಅಂಚಿನ ಕಲೆ ಜಿಂತ ಜನ ಜಾತ್ರೆ ತೂಂದುಲ್ಲೇರು ಗ್ಯಾಪ ಇಲ್ಲದ ಜೋಕುಲು ಪ್ರಶ್ನೆ ಮಲ್ಪುಯರ ಒಂಜಿ ದೈವ ಗುಪಿರವು ಅಣಿಗಟ್ಟುಂಡು ಸತ್ಯನಾರಾಯಣ ಪೂಜೆಡು ಒಂಜಿ ಕಲಶ ದೀತೇರು ಆ ಕಲಶಗ ಒಂಜಿ ಮನುಷ್ಯನ ಸಂಕಲ್ಪ ಉಂಡು ಅವು ಚೆಂಬು ಪನ್ಪುನ ನರಮಾನಿನ ಉಡಲು ಆ ತಾರಾಯಿ ಪನ್ಪುನವು ನರಮಾನ್ಯನ ತರೆ ಆ ಕುಕ್ಕುದೆರೆ ಪನ್ಪುನವು ನರಮಾನ್ಯನ ಕೈ ಕಾರುಲು ಐಕ್ ಪಾಡುನಂಚಿನ ಬೊಟ್ಟ ಪನ್ಪುನವು ಇಡೀ ಭ್ರೂ ಕೇಂದ್ರ ಐತ ಉಲಾಯಿ ಪಾಡುನಂಚಿನ ನೀರು ತೀರ್ಥೋದಕ ಅವು ನರಮಾನ್ಯನ ಜೀವಜ್ಜಲ ಪಂಡನೆತ್ತೇರು ಆತ ಅರ್ಥ ಉಂಡು ಅಂಚಾದ ಕಲಶ ಮಧ್ಯ ಆವಾಹಯಾಮಿ ಇಂದೆ ಪನ್ಪುನಿ ಹೋಮಡು ಅಗ್ನಿ ಮಧ್ಯ ಆವಾಹಯಾಮಿ ಎಂದು ಪನ್ಪುನಿ ನಾಗಮಂಡಲಡು ಮಂಡಲ ಮಧ್ಯ ಆವಾಹಯಾಮಿ ಇಂದೆ ಪನ್ಪುನಿ ಪಂಡ ಐಕ್ ಅರ್ಥಪೂರ್ಣತೆ ಉಂಡು ಇಂದು ನಮ್ಮ ಅಕೇರಿ ಮುಟ್ಟಲ ತೆರಿಯ ಅಂದೆ ಪೂಂಡ ಎಂಕ್ಲೆಗ್ ನಂಬಿಕೆ ಪನ್ಪುನ ಪೋಪುಂಡು ನಮ್ಮ ಸ್ಥಿತಿ ಎಂಚುಂಡು ಪಂಡ ಊರು ಸ್ಮಾರ್ಟ್ ಸಿಟಿ ಅವನುಂಡು ಫ್ಲೈಓವರ್ ದ ಮಿತ್ತಿಡ್ದೆ ರಾಪುನಂಚಿನ ಕಾಲ ನಮ್ಮ ಇಂಚವು ಪುನಗ ಆಂಗ್ಲ ಮಾಧ್ಯಮದ ಶಿಕ್ಷಣ if you want to destroy a culture you first destroy their language in ಒಂಜಿ ಪಾತೆರುಂಡು
ವಿದೇಶರು ಪನ್ಪೇರು ಒಂಜಿ ಭಾಷೆನು ಒಂಜಿ ಸಂಸ್ಕೃತಿನ ನಾಶ ಮಲ್ಪೊಡುತ್ತಿನ ಶುರುವಾಕನ ಭಾಷೆನ ನಾಶ ಮಲ್ಪೊಡುಗೆ ತನ್ನಿಂತಾನೇ ಭಾಷಾ ಪ್ರಭಾವದ ಮುಖೇನ ಇಲ್ಲಿ ಮೂರು ಸೇರಿನ ಬಹುತೇಕ ಬಹುಪಾಲು ಜೋಕುಲು ಪೂರ ಆಂಗ್ಲ ಮಾಧ್ಯಮದ ಕಲ್ಪುವ ಆಂಗ್ಲ ಮಾಧ್ಯಮದ ಪ್ರಭಾವಡು ಆಂಗ್ಲ ಸಂಸ್ಕೃತಿದ ಪ್ರೇರಣೆ ಎಲ್ಲ ಬರ್ಪುಂಡು ಯಾನ ವಿರೋಧ ಮಲ್ತೊಂದಿಜ್ಜಿ ಅನ್ನೊಂದು ಕಾಲೇಜ್ ಉಪನ್ಯಾಸಕ ಆಂಡಲ ನಮ್ಮ ತೆರಿಯೋಡು ಸಂಸ್ಕೃತಿದ ಪರಿಚಯ ಆಪುಂಡು ಶಾಲೆಡು ಖಂಡಿತವಾದ ಧರ್ಮ ಭಾಷೆದ ಸಂಸ್ಕೃತಿ ಇಂಗ್ಲೀಷ್ ಮುಖೇನ ತೆರಿಯರ ಸಾಧ್ಯ ಅವು ಒಂಜಿ ವೇಳೆ ತೆರಿಯರ ಎತ್ತನ ಅವು ಇಂಚಿನ ಭಜನ ಮಂದಿರಡು ಬೊಕ್ಕ ಎಂಕಲಿ ಇಲ್ಲಡು ಕೊರ್ಪುನ ಸಂಸ್ಕಾರ ಅಂಚಾದ ಜಾತ್ರೆದ ಅವಳು ಜೋಕುಲು ಕೇನು ನಂಚಿನ ಪ್ರಶ್ನೆಗೆ ಉತ್ತರ ಕೊರಡು ಸತ್ಯನಾರಾಯಣ ಪೂಜೆಗೆ ಬತ್ತದು ಜೋಕುಲು ಕೇನು ನಂಚಿನ ಪ್ರಶ್ನೆಗೆ ಉತ್ತರ ಕೊರಡು ಒಂಜಿ ವೇಳೆ ಅವು ದಾದಮ್ಮ ಪಿರಾವುಡು ಕಟ್ಟಿದಿನಿ ಅವು ದಾಯಗಮ್ಮ ಕಲಶ ದಿತೀನಿ ಅವು ದಾಯಗಮ್ಮ ಆರತಿ ನಿಂಚ ಮಲ್ಪೇರು ಕೇನ್ನಾಗ ಎಂಕಲ್ ಅತೇತೋ ಸಲ ಎಂಕ್ಲೆಗಳ ಉತ್ತರ ಗೊತ್ತು ಪೂಜೆ ಬಿಡ್ಲೆ ಒಂಜಿ ವೇಳೆ ಎಂಕ್ಲೆಗೆ ಉತ್ತರ ಕೊರಿಯರ ಸಾಧ್ಯ ಆತಿಜಿನ ಮನಿಪ್ಪಂದೆ ಕುಲ್ಲೋಡು ಕೇಂಡ ಜಾಗ್ರತೆ ಅಧಿಕ ಪ್ರಸಂಗ ಮಲ್ಪೊಡ್ಜಿ ನಿಕ್ಕ ತೂಯರ ಪಂಡಿನಿ ದಿಂಜ ಜನಕಲಿ ಇಂಚ ಪಂಡುದೇ ಜೋಕುಲ್ನ ಬಾಯಿ ಮುಚ್ಚಾದಿನಿ ದಾ ಪಂಡ ಎಂಕ್ಲೆ ಗೊತ್ತಿಚ್ಚಿ ಸತ್ಯತೆ ನಮ್ಮ ಒತ್ತೋ ನೋಡೆ ಇಂಚ ಬಾಯಿ ಮುಚ್ಚಾಯಿ ನಡೆದವರ ಯಾನ್ ದುಂಬೆ ಪಂಡೆ ಇಂಗ್ಲಿಷ್ ಪ್ರಭಾವಿತವಾಯಿನ ಮನಸ್ಸವು ಆಧುನಿಕತೆದ ಮೊಬೈಲ್ದ ಆಕರ್ಷಣೆ ಉಪನಂಚಿನ ಮನಸ್ಸು ಅಯ್ಯೇ ಆದೆ ಆಲಾದೆ ಅಕಸ್ಮಾತ್ ಅದು ದಾಯ ಸತ್ಯನಾರಾಯಣ ಪೂಜೆ ಮಲ್ಪೇರು ದಾಯ ಆರತಿ ದೆರ್ಪೇರು ದಾಯ ಅಕ್ಕೇರಿಗೆ ಮಂಗಳಾರತಿ ಐನ ಅಧ್ಯಾಯ ಪಂಚಪ್ರಾಣ ಸನ್ನಿಹಿತವಾದ ಮಲ್ಪೇರು ಕೆನ್ನಗ ಎಂಕಲು ಉತ್ತರ ಕೊರಾಂದೆ ಪೋಂಡ ಜೋಕುಲು ಆಸಕ್ತಿಗಳೇನು ಇಂದೆಯ ಅಯ್ನು ಕೇನೇರ ಬಲ್ಲಿಗೆ ಯಾರು ನೇರ್ಪರಿ ಬಲ ಸಂತೆ ತಿರ್ಗರ ಬೋಪ ಇತೆ ನಮ್ಮಪ್ಪ ನೋಡಿ ಏರ ಆಸಕ್ತಿ ತಗ್ಗಾಯಿನಿಂದ ಅಂಚಾದ ಕುತೂಹಲದ ಅಬ್ದುಲ್ ಕಲಾಂ ಪನ್ಪುನ ಲಕನೆ ಮಕ್ಕಳು ಕಲಿಯುವುದೇ ಅವರು ಹಾಕುವ ಪ್ರಶ್ನೆಯಿಂದ ಪ್ರಶ್ನೆಗೂ ಉತ್ತರ ಕೊರ್ಕ ಯಾಪ ನಮ್ಮ ಉತ್ತರ ವೈಜ್ಞಾನಿಕ ಕಾರಣವಾಯಿನ ಉತ್ತರ ಕೊರಿಯರ ಸೋಪನ ಅಪಗ ಆಧುನಿಕ ಸ್ಥಿತಿದ ಇತ್ತೆ ಉಪ್ಪುನ ಮಾತ ಜೋಕುಲ್ಲ ನಂಬಿಕೆ ಕಳೆಯೋನುವಾ ಇದು ಗಂಭೀರವಾಯಿನ ವಿಚಾರ ಇಂಕ ತೆರಿಯೋಡು ಭಾರಿ ಸೂಕ್ಷ್ಮವಾಯಿನವು ನಂಬಿಕೆ ಯಾಪಕ್ಕಲ್ಲ ವೈಜ್ಞಾನಿಕವಾಯಿನ ಹತ್ತು ಮರ್ಯಾರೆ ಇಂಕಲ್ ಇಲ್ಲಾಡಿ ಎಕ್ಕಡ್ದಿಂಚ ಕಕ್ಕೆ ಬುಲ್ತೊಂದುಂಡು ಅಪ್ಪೆ ಪನೊಂದುಳ್ಳೇರಿ ಎರ ಬಿನ್ನೇರ ಬರ್ಪೇರಿಗೆ ಅಂದೆ ಬರ್ಪೇರ ಈ ಅಧಿಕ ಪ್ರಸಂಗ ಇಂಚನೇ ಬಾಯಿ ಮುಚ್ಚ ಒಂದು ಬತ್ತಂಡ ನಂಬಿಕೆ ಕಳೆಯೋನುವ ವೈಜ್ಞಾನಿಕ ಸಾಕ್ಷಿನ ಕೊರಿಯರ ಸಾಧ್ಯ ಆಪುಂಡು ಇನ್ನು ಇಂಚಿನ ಉಪನ್ಯಾಸಲಾದುಪ್ಪಡು ಇಂಚಿನ ವೇದಿಕೆಲ ಉಪ್ಪಡು ಧರ್ಮ ಶಿಕ್ಷಣ ತರಗತಿಲಾದುಪ್ಪಡು ಧಾರ್ಮಿಕತೆಡು ನಡಪುನ ಅವು ಪಂಚವಾದ್ಯಾಪಡು ಪಂಚೋಪಚಾರ ಆದುಪ್ಪಡು ಪಂಚಪ್ರಾಣ ಸನ್ನಿಹಿತವೈನ ಮಾತ ಆರಾಧನೆದ ಕ್ರಮಕ್ಕಲ ಸೈಂಟಿಫಿಕ್ ರೀಸನ್ ಪಂಡ ವೈಜ್ಞಾನಿಕ ದಾಖಲೆ ಕೊರೊಡೆ ಇಜ್ಜಿನ ಸ್ಮಾರ್ಟ್ ಸಿಟಿ ಆನಗ ಖಂಡಿತವಾದ ಜನಕಲ್ನ ಜೋಕಲ್ನ ನಡುಟ ಊರಿಯುಚಿ ಇದೇನು ದಯಮಲ್ತದ ನಮ್ಮ ತೆರೆಯೋನುಗ ವೈಜ್ಞಾನಿಕ ಸತ್ಯ ದಿಯೋನುಗ ನನೊಂಜಿ ವಿಚಾರ ನಾನು ಉಲ್ಲೇಖ ಇದು ಭಾರಿ ವಿಸ್ತಾರವಾಯಿನೋ ಒಂಜಿ ಸಂಕ್ಷಿಪ್ತವಾದ ಬಂದುಲೆ ನನೊಂಜಿ ವಿಚಾರ ನಮ್ಮ ಇಲ್ಲಡು ನಮ್ಮ ಎಂಚ ನಡಪೋನ ಅಂಚ ಜೋಕುಲಾಪ ಸಹಜವಾದ ಎಂಕಲ್ನ ಇಲ್ಲಡು ಎಂಕಲೆಗು ಕೆಬಿ ಬುಡ್ನ ಕಾಲೊಡು ತೆರಿಯು ಬರ್ಪುನ ಕಾಲೊಡು ಇಲ್ಲದ ಭಜನದ ತಾಳದ ಪೆಟ್ಟುಗೆ ಏನೊಂದಿತ್ತು ಅಂಚದ ಆ ಸಾಧಿಗೆ ಬತ್ತ ಆಧುನಿಕತೆ ಅಣ್ಣೆರ ಬಂಡಿಲಕನೆ ಕಡು ಧಾರಾವಾಹಿಯ ಮೊಬೈಲದ ವಿಪರೀತ ಪ್ರಭಾವ ಇತ್ತಿನವಳು ಆ ಸಾಧಿಗೆ ಬರ್ಪ ಅಂಚಾದ ಎಂಕ್ಲೆಗೆ ಇತ್ತೆ ಸದ್ಯಗು ಬೋಡಿತ್ತೀನಿ ಜೋಕ್ಲೆಗೆ ಸಂಸ್ಕಾರ ಭರಿತವಾಯಿನ ರೂಪುರೇಷೆ ಅವು ಕೊರಡಿತ್ತಲ ಎಂಕಲ್ನ ಇಲ್ಲಾಡು ನಡಪುನಂಚಿನ ಮಾತ ಚಟುವಟಿಕೆ ಎಲ್ಲ ಸಾತ್ವಿಕವಾದ ಉಪ್ಪೋಡು ಯಾನು ಪ್ರತಿ ಸಲ ಪನ್ಪುನ ಈ ವೇದಿಕೆಯಲ್ಲ ಯಾನು ಬುಡುಪುಜ್ಜಿ ಎಂಕಲ್ನ ಇಲ್ಲಾಡು ನಡಪುನಂಚಿನ ಕಾರ್ಯಕ್ರಮಗಳು ಸಾತ್ವಿಕವಾದ ಉಪ್ಪೋಡು ಅಣ್ಣರ ನಕಲು ಉಲ್ಲೇರು ದಿಂಜ ಜನಕಲ್ ಇಂದಕ್ಕೆ ದಿಂಜ ಬೆನ್ಪುನಕಲ್ ಸಾತ್ವಿಕವಾದ ಉಪ್ಪೋಡು ಎಂಕಲ್ನ ಇಲ್ಲಾಡು ನಡಪುನಂಚಿನ ಮದಿರಂಗಿ ಎಂಕಲ್ನ ಇಲ್ಲಾಡು ನಡಪುನಂಚಿನ ಮದ್ಮೆ ಎಂಕಲ್ನ ಇಲ್ಲಾಡು ನಡಪುನಂಚಿನ ಬರ್ತ್ಡೇ ಇಂದನ್ ಯಾಪ ನಮ್ಮ ಸಾತ್ವಿಕ ಪಂಡ ನಿಖಲು ನಾನ್ ವೆಜ್ ಮಲ್ಪ ಅಂದೆ ವೆಜ್ಜುಡೆ ಮಲ್ಪುಲೆಂದೆ ನಾನು ಪನ್ಪುಜಿ ಅಂಚೆತನ ನಿಖಲಿಗೆ ಜನ ಕಡಿಮೆ ಅವು ಖರ್ಚು ಜಾಸ್ತಿ ಅವು ಅವತ್ತು ಸಾತ್ವಿಕನ ಎಂಚ ಕನವಲಿ ಪಂಡ ಡಿಜೆ ಪನ್ಪುನ ರಾಕ್ಷಸನ ಬಾಯಿ ಮುಚ್ಚಿದು ಅತ್ತ ಅಂದೆ ಮರ್ಲಾಟಿಕೆಡು ನಮ್ಮೈಕ್ ನಮ್ಮನೇ ಅವಮಾನ ಮಲ್ತದು ನಲಿಪುನಂಚಿನ ಗೊಬ್ಬುನು ಉಂಟಾದು ಇನ್ನು ತುಲೆ ಓಲೋಲು ಮದ್ಮೆದೆ ಇಲ್ಲಾಡು ಯಕ್ಷಗಾನಗು ನಾಗಾರಾಧನೆಗೆ ಭೂತಾರಾಧನೆಗೆ ಅವಮಾನ ಆಪುಲಕ ನಲ್ತದೇರಾ ಅವು ಏರ್ಲ ಮುಸಲ್ಮಾನ ಕ್ರಿಶ್ಚಿಯನರ ತಿಂದ ನಮ್ಮ ಒತ್ತು ನೋಡು ನಮ್ಮ ಮಲ್ತನ ಐಕ ಕ್ಷಮೆ ಉಂಡು ಕುಡೋರಿಯ ಬನ್ನಾಗ ಏನ್ ವಾದಿಕರುಡು ನಮ್ಮ ಬೊಬ್ಬೆ ಬಾಡು ನೀ ಅದೇ ನಾನು ಆಲೋಚನೆ ಮಲ್ಪೋಡು ಏನು ಇಂಕಲು ಇಲ್ಲದವರು ಯಾನು ಬೇತ ಉಪನ್ಯಾಸಡ್ಲ ಬಂದಿತ್ತೆ ಇಲ್ಲದವರು ತಿರುಪತಿ ವೆಂಕಟರಮಣ ಅಂದು ಪುರಂದರದಾಸರ್ನ ಭಜನ ಮಂದಿರ ಆಗಿ ನಡೆದ ಯಾನು ಉಲ್ಲೇಖ ಉಂಟು ಐಕ್ ಡೀಜನಲ್ಲಿ ತಿನ್ನೇನಕ್ಕೆ ಎಂದೆ ಅಭಾಂದಾದು ಬೋತು ನಿಂಗೆ ಪಂಡ ಇಂಚಿನ ಮನಸ್ಸು ನಮನೇ ನಮಕ್ ಅವಮಾನ ಮಲ್ಪರ ಅವಕಾಶ ಮಲ್ತು ಕೊರ್ನ ಕುಡೋರಿಗೆ ಸ್ವಾತಂತ್ರ್ಯ ತಿಕ್ಕೊಂಡು ಅಂಚಾದ ದಯ ಮಲ್ತದ ಸಾತ್ವಿಕ ರೀತಿಯ ಸಮಾರಂಭ ಮಲ್ಪೋಡು
ಸಾಮಾನ್ಯವಾದ ನರಮಾನ್ಯನ ಜೀವನಡು ಮೂಜಿ ಹಂತೋಗೆ ಆರ್ಜನ ಅನುಷ್ಠಾನ ಬೊಕ ಅನುಭೋಗ ಅಂದ್. ಆರ್ಜನ ಪಂಡ ಆರ್ಜಿತವಾಯಿನ ಕಾಲ ಪಂಡ ವಿದ್ಯಾರ್ಜನೆ ಜ್ಞಾನಾರ್ಜನೆ ಸ್ವಯಂ ಆರ್ಜನೆ ಅದು ಸಿದ್ಧಿ ಪ್ರಸಿದ್ಧಿನ ಪಡೆಯುವಂಚಿನ ಕಾಲ. ಆಯ್ನ ಅನುಷ್ಠಾನ ಯಾಪ ಮಲ್ಪಡುವುದು ಪಂಡ ಅವು ಜೌವನಾದಿಗೆ ಬತ್ತಿ ಬೊಕ್ಕ ದಿಂಜ ಸಂಖ್ಯೆದಕ್ಕಲಿ ಎನ್ನಡನಕ್ಕೆ ಏನು ಉಂಟು ಅತ್ತು ಮಾರಾಯ ಈ ಇತ್ತೇನೆ ಅಜಿಪ ವರ್ಷದ ಬೊಕ್ಕ ಮಲ್ಪುನೇನು ಪೂರ ಇತ್ತೆ ಮಲ್ತೊಂದುಲ್ಲ ಈ ನಿನ್ನ ಪಬ್ಲಿಕ್ ಲೈಫ್ಗೋಸ್ಕರ ಪ್ರೈವೇಟ್ ಲೈಫನ್ನು ಹಾಳು ಮಲ್ತೊಂದುಲ್ಲ ಅಂದು ಇತ್ತೇನೆ ಕಾವ್ಯ ಅವು ಧಾರ್ಮಿಕ ವಿಚಾರ ಅವು ಭಜನೆ ಇಂದು ಅನುಷ್ಠಾನದ ಸಮಯ ಇತ್ತೆ ಶಕ್ತಿ ಉಂಡು ಜ್ಞಾನ ಉಂಡು ಈ ಪೊರ್ತುಡು ದಾದಾಂಡ ಮಲ್ಪೋಡು ಅಪಗ ಅನುಭೋಗದ ವೃದ್ಧಾಪ್ಯದ ಕಾಲ ಉಂಡತೆ ಆ ಕಾಲನು ನೆಮ್ಮದಿಡು ಒಂಜಿ ಅಮೂಲ್ಯ ಅನರ್ಘ್ಯವಾಯಿನ ನೆನಪುದ ಮುಖೇನ ಕಳೆಯುವನು. ಇಜ್ಜಿನ ಎಲ್ಲ ಹೂವ ಒಂಜಿ ಸೀಕ್ ಬತ್ತದ ಅಕೇರಿದ ದಿನನು ಲೆಕ್ಕ ಮಲ್ಪುನ ಕಾಲೋಡು ಮನಸ್ಸಿಗೆ ಇತ್ತೆ ಮಲ್ತಿನ ಮರಲಾಟಿಗೆನೆ ಕಾಡು ಅಂಚಾದ ಇತ್ತೆ ಸಾತ್ವಿಕವಾದ ಸದ್ಧರ್ಮ ಪ್ರೇರಿತವಾಯಿನ ಚಟುವಟಿಕೆ ತೊಡಗಿಸಾಗ ಧರ್ಮ ಬೇಲೆ ಮಲ್ಪುನ ಜನ ಸೇರುವರು ಐಕಿಂದು ಸಾಕ್ಷಿ. ನಮ್ಮ ಏಪಗಲ ಎಣ್ಣೆರ ಬಲ್ಲಿ ಸಾತ್ವಿಕವಾದ ದಾದನ ಮಂತ್ರ ಜನ ಸೇರು ಇತ್ತೆ ದಕ್ಲೆಗೆ ಧಾರ್ಮಿಕತೆ ಸಂಸ್ಕೃತಿ ಏರೆಗೆ ಬೋಡು ನಿಜ್ಜಿ ಈಗ ಗೊತ್ತು ಪೋಡು ನಿಕ್ಲೆಗೆ ಧರ್ಮ ಚಟುವಟಿಕೆ ಮಲ್ತನೆ ಎತ್ತು ಜನ ಸೇರುವರು ಬಂಡ ಧಾರ್ಮಿಕ ಕೊಲ್ಯದ ಅಣ್ಣ ಉಲ್ಲೇರು ಕೊಲ್ಯ ನಾರಾಯಣ ಗುರು ಮಂದಿರಡೊಂಜಿ ತರಗತಿ ಹಾಕೊಂಡು 150 ಮಿತ್ತು ಜನ ಬರ್ಪೇರು ತೊಕ್ಕೋಟುಡೊಂಜಿ ತರಗತಿ ಹಾಕೊಂಡು ಐಕ 150 ಮಿತ್ತು ಜನ ಬರ್ಬೇಕು ಆಸಕ್ತಿ ಇದ್ದೆ ಅಂದ ಬರ್ಪೇರೆ ಅಂಚಾದ ಆಸಕ್ತಿ ಉಂಡು ಇಲ್ಲದಕ್ಕಲೆ ಐಕ ಪ್ರೇರಣೆ ಕೊರಡತ್ತೆ ಅಂಚಾದು ಬಂದುಲೆ ದಯ ಮಲ್ತದು ನನ್ನ ದುಂಬು ಗಾಂಡಲ ಇಂಚಿನ ಸಮಾರಂಭನ ಅರ್ಥಪೂರ್ಣವಾದ ಜೋಕ್ಲೆಗೆ ತೆರೆಯು ಪುಟ್ಟವನ ಬೇಲೆ ಮಲ್ಪುಗ ಐತ ಒಟ್ಟಿಗೆ ವಿಶೇಷತಃ ನಮ್ಮ ಕೆಲವು ಲೆಕ್ಕಾಚಾರದ ಕಾಲಮಾನಲುಂಡು ಅವು ಬಿಸುಡ್ದು ಪತ್ತಿನ ಈಜಿನ ಯುಗಾದಿಡ್ದು ಪತ್ತಿನಂಚಿನ ಲೆಕ್ಕಾಚಾರ ಐನು ಜೋಕ್ಲೆಗೆ ತೆರಿಪಾಗ ಜೋಕುಲ್ನ ನಕ್ಷತ್ರ ರಾಶಿನ ಜೋಕುಲ್ಡನೇ ಬಟ್ರಿಗೆ ಎನ್ನಗ ಪನ್ಪುನಲ ಕಂತಿನ ವ್ಯವಸ್ಥೆ ಮಲ್ಪುಗ ಈತ್ ಜ್ಞಾನ ಪ್ರಾಥಮಿಕ ಜ್ಞಾನನ ಕೊರ್ಪುನಂಚಿನ ಬೇಲೆ ಮಲ್ತನ ಮಾತ್ರ ಒಂಜಿ ಸಮಾರಂಭದ ಫಲಶ್ರುತಿನು ತುಯರ ಸಾಧ್ಯ ಅಂದ ಪನೊಂದು ಒಂಜಿ ಆತು ವಿಚಾರನು ನಿಖಿಲ್ನೊಟ್ಟಿಗೆ ಪಟ್ಟೋನೆರೆ ಅವಕಾಶ ಅಂಡು ಮಾತೆರ್ಲ ಸೇರ್ದು ಇಂಚಿನ ಸದ್ಧರ್ಮ ಪ್ರೇರಿತವಾಯಿನಂಚಿನ ಬೇಲೆಗೆ ನನಲಾತ್ ಸಕ್ರಿಯರಾಕ ಒಂದು ಆಶಯ ಮಲ್ತೊಂದು ಬಂದುಲೆ ವಿಶ್ವಭಾರತಿ ಇನಿ ಮೂಲೊಂಜಾತ್ ಧಾರ್ಮಿಕ ಸಂಘಟನೆದ ಎಡ್ಡೆ ಬೇಲೆ ನಡಪುನವು ನಾನು ಬತ್ತಿನಿ ಕಾರ್ಯಕ್ರಮಗ ಈ ಮಂದಿರಗ ಪ್ರಾಥಮಿಕವಾದ ಶುರು ಅಂಡಲ ಈ ಮುಲ್ತ ಬಗ್ಗೆ ಬೋಡಿತಿನಾಥ ಕೇಂದೆ ಮೂಲ ಮಲ್ಪುನಂಚಿನ ಸಾಂಘಿಕ ಚಟುವಟಿಕೆದ ಬಗ್ಗೆ ಇಂದು ಒಂಜಿ ಅರ್ಥೋಡು ಇಡೀ ಮಾಡೂರು ಗುಂಪುನ ಶಕ್ತಿ ಕೇಂದ್ರ ಈ ಭಾಗೋಡು ಧರ್ಮ ಗಟ್ಟಿಯಾದ ಸಂಘಟನಾತ್ಮಕವಾದ ಬುಳೆಂಡ ಇಡೀ ಭಾಗೋಡು ಮಾತ ಜನಕ್ಕೆಲ್ಲ ನೆಮ್ಮದಿಡು ಬದುಕೆರೆ ಅನುಷ್ಠಾನಡು ಬದುಕೆರೆ ಸಾಧ್ಯ ಆಪುಂಡು ಅಂಚಾದು ಸಂಸ್ಕಾರ ಸಂಸ್ಕೃತಿ ಪಂಡ ಎಡ್ಡೆ ಕೃತಿನ ಪ್ರಸಾರ ಮಲ್ಪುನಂಚಿನ ಮಲ್ಲ ಆಕರ್ಷಣೆ ಮೂಲ ಪುಟ್ಟೋಡು ಐಕ್ ಬೋಡಿತಿನ ಬೇಲೆ ಮಲ್ಪುಗ ಸಂಘಟನೆಲ್ಲ ಮುಖ್ಯವಾದ ಸಾತ್ವಿಕ ಸಾಧಿಡು ಪೋದು ಜವನೆರೆ ಕೂಟ ಉದ್ದೇಶ ಇಜ್ಜಾಂದೆ ಇಜ್ಜಿನ ಒಟ್ಟಾರೆ ಗೌಜಿ ಗಮ್ಮತ್ತಿಗೆ ಇಜ್ಜಾಂದೆ ಒಂಜಿ ಸದುದ್ದೇಶನು ಸಾಧ್ಯ ಮಲ್ಪೆರೆ ಐತ ಸದಸ್ಯರ್ಲ ಎಡ್ಡೆ ಗುಣಕ್ಲೇನು ಚಾರಿತ್ರ್ಯನು ದೀದ್ ಎಂಚ ಸಂಘಟನೆ ಪೋಡು ಪಂಡ ಒಂಜಿ ಅಪ್ಪೆ ಇಲ್ಲಡ್ದು ನೆರ್ದು ಕಡಪುಡೋಡು ಪೋದು ಅಕ್ಕನೊಟ್ಟಿಗೆ ಸೇರು ನಮ್ಮವ್ರ ಆಲೋಚನೆ ಮಲ್ಪುಗ ಇನ್ನು ಎತ್ತು ಸಂಸ್ಥೆದ ಬಗ್ಗೆ ಆ ಪಾತೆರನೊಂಜಿ ಅಪ್ಪೆ ಪನ್ಪುಂಡು ಸಾಮಾನ್ಯವಾದ ಅಪ್ಪೆ ಅಕ್ಕನೊಟ್ಟಿಗೆ ಸೇರೋರು ಚಿಂಚಿ ಬಲಂಬೆ ಸೇರ್ನ ಜಾಗ್ರತೆ ಎಂದು ಪನ್ಪುನ ಕಾಲಗು ಬೈದ ದಯಮಲ್ತದ ಅಂಚಿನ ಸಂಸ್ಥೆ ಮಲ್ಪ ಅಂದೆ ಸಂಸ್ಕಾರಭರಿತವಾಯಿನಂಚಿನ ಸಂಸ್ಥೆಯನ್ನು ಮಲ್ಪುಗ ಅಂದ ಆಶಯದೊಟ್ಟಿಗೆ ವಿಶ್ವಭಾರತಿದ ಈ ಒಂಜಿ ಸತ್ಯನಾರಾಯಣ ಪೂಜೆ ಪನ್ಪುನಂಚಿನ ಪುಣ್ಯಾವಸರಟು 4 ಪಾತೆರದ ಮುಖೇನ ಸತ್ಯನಾರಾಯಣ ದೇವರನ್ನ ವಾಗ್ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಅವಕಾಶ ಸಂಪ್ರಾಪ್ತ ಮಲ್ತುಕೂರ್ನಂಚಿನ ಮಾತ ಹಿತಮಿತ್ರರಿಗಳ ಶಿರಸ ಪ್ರಣಾಮ ಮಲ್ತು ಒಂದು ವಿಶ್ವಭಾರತಿ ನನ್ನ ದುಂಬುದ ದಿನೊಟ್ಟು ಭಾರತನು ವಿಶ್ವಗ್ ಪರಿಚಯ ಮಲ್ತು ಕೊರಿಯರೆ ಬೊಕ್ಕ ವಿಶ್ವಗುರು ಮಲ್ಪೆರೆ ಮಲ್ಲ ಪ್ರೇರಣೆ ಆವಡು ಐಕ್ ಬೋಡಿತ್ತಿನಂಚಿನ ಬೇಲೆ ಮೂಲ ಆವಡು ಮಲ್ಲ ದೇವಸ್ಥಾನದ ಬ್ರಹ್ಮಕಲಶ ನಾಗಮಂಡಲದ ಆಪು ನಡೆದಿಲ್ಲ ಮಲ್ಲ ಪ್ರಭಾವಶಾಲಿ ಐನ ಬೇಲೆ ಇಂಚಿನ ಉಲೈಡು ನಡಪುನಂಚಿನ ಚಟುವಟಿಕೆ ಆಪುನ್ ಐನೇ ಅನ್ ನಂಬುನೆ ಐಟು ಅಕೇರಿಡು ಮಲ್ಲ ಲೆಕ್ಕಪತ್ರ ಒಂದು ಜನಜಾತ್ರೆ ವನಸ್ ಅಕೇರಿಗೆ ಒಂಜಿ ಲೆಕ್ಕ ಒಂಜಿ ಕಜೌದ ರಾಶಿ ಆಪುಂಡೆ ಹೊರತು ಧರ್ಮಗಟ್ಟಿ ಆವಡಿತಿನ ಉಲೈಡಿಂಚಿನ ಬೇಲೆ ಆವಡು ಅಂಚಿನ ಬೇಲೆ ಮಲ್ಪಡು ಇಡೀ ಮಾಡೂರುಗು ಧರ್ಮದ ಮಾಡು ಕಟ್ಟಿನಂಚಿನ ಮಾಡಿನ ಊರಾದ ಪ್ರಸರಣ ಮಲ್ಪೆರೆ
ವಿಶ್ವಭಾರತಿ ಪ್ರೇರಣೆ ಆವಡೊಂದು ಪನೊಂದು ವಿದ್ಯೆ ಬುದ್ಧಿದ ಬುಳುಪು ಗುರುಪಿನ ಸಿದ್ಧಿಗದ್ದಿಗೆ ನಿನ್ನವು ಒದ್ದಿದಿನ ಅಜ್ಞಾನ ಕತ್ತಲೆ ಕಳೆದು ಕಾಪುಲ ಲೋಕನು ಅಡ್ಡಿವಿಡ್ಡುರ ಸಾವಿರನು ಪಾರಾದುಗಾವುದ ದೂರಗು ಎಡ್ಡೆ ಮದಿಪುಗುಯೆ ಬೆರಿ ಸಾಯಾದು ಉಂಟೋಣ ಭಕ್ತಿಗೆಂದು ಸೋಲೈತಿನ ಸೋಲು. ಈ ಕಾರ್ಯಕ್ರಮದ ಮುಖ್ಯ ಅಂಗವಾಗಿ ಸನ್ಮಾನ ಕಾರ್ಯಕ್ರಮವನ್ನು ಇದ್ದೇವೆ. ಪುಷ್ಪಲತಾ ಡಿ ಶೆಟ್ಟಿ ಇವರನ್ನ ತಮ್ಮ ಸಮಾಜ ಸೇವೆಗಾಗಿ ವಿಶ್ವಭಾರತಿ ರಿಜಿಸ್ಟರ್ಡ್, ಅದೇ ರೀತಿ ಶ್ರೀ ಸತ್ಯನಾರಾಯಣ ಮಂದಿರದ ವತಿಯಿಂದ ನಡೀತಾ ಇರುವಂತಹ ಈ ಒಂದು ಸನ್ಮಾನ ಕಾರ್ಯಕ್ರಮವನ್ನ ಸ್ವೀಕರಿಸಲಿಕ್ಕೋಸ್ಕರ ಇವರ ಸನ್ಮಾನ ಪತ್ರವನ್ನು ಓದಲಿಕ್ಕಿದ್ದಾರೆ ಶ್ರೀಯುತ ಪುರುಷೋತ್ತಮ. ವಿಶ್ವಭಾರತಿ ಟ್ರಸ್ಟ್ ಹಾಗೂ ಶ್ರೀ ಸತ್ಯನಾರಾಯಣ ಪೂಜಾ ಸಮಿತಿ ರಿಜಿಸ್ಟರ್ಡ್ ಶ್ರೀ ಸತ್ಯನಾರಾಯಣ ಭಜನಾ ಮಂದಿರ, ಸತ್ಯನಾರಾಯಣ ನಗರ, ಮಾಡೂರು, ಕೋಟೆಗಾರಿ ಇವರು ಅಸಾಮಾನ್ಯ ಸಾಧಕಿ, ಸಮಾಜ ಸೇವಕಿ ಬಲ್ಯ ಪುಷ್ಪಲತಾ ಶೆಟ್ಟಿ ಅವರಿಗೆ ಕೊಡಮಾಡಿದ ಸನ್ಮಾನ ಪತ್ರ. ಪ್ರಿಯರೇ, ಉಪ್ಪಲದ ಸೀನಶೆಟ್ಟಿ ಹಾಗೂ ದೇವಕಿಯವರ ಮೊದಲ ಮಗಳಾದ ತಾವು ತಮ್ಮ ಊರಾದ ಕೋಟೆಗಾರಿಗೆ ಬಂದು ನೆಲೆಸಿ ಇಲ್ಲಿಯ ಪಂಚಾಯತ್ ಹಾಗೂ ಸಹಕಾರ ಕ್ಷೇತ್ರದಲ್ಲಿ ಅಪೂರ್ವ ಸಾಧನೆಯನ್ನು ಮಾಡಿ ಸಮಾಜದ ಪ್ರತ್ಯಾಭಿಮಾನಗಳಿಗೆ ಪಾತ್ರರಾಗಿದ್ದೀರಿ. 1994ನೇ ಇಸವಿಯಲ್ಲಿ ಕೋಟೆಗಾರು ಪಂಚಾಯತಿನ ಸದಸ್ಯೆಯಾಗಿ ಆಯ್ಕೆಯಾದ ತಾವು ಮುಂದೆ ಅದೇ ಪಂಚಾಯತ್ನ ಉಪಾಧ್ಯಕ್ಷ ಸ್ಥಾನವನ್ನು ಅಲಂಕರಿಸಿದಿರಿ. ಇಸವಿ 2010ರಲ್ಲಿ ಮಂಗಳೂರು ತಾಲೂಕು ಪಂಚಾಯತಿನ ಸದಸ್ಯರಾಗಿ ತಮ್ಮ ಕಾರ್ಯವ್ಯಾಪ್ತಿಯನ್ನು ವಿಸ್ತರಿಸಿರಿ. ಇದರ ಜೊತೆಗೆ ಕುಂಪಲದ ಬಾಲಕೃಷ್ಣ ಮಂದಿರದ ಟ್ರಸ್ಟಿಯಾಗಿ, ಮಹಿಳಾ ವಿಭಾಗದ ಅಧ್ಯಕ್ಷೆಯಾಗಿ, ದೇರ್ಲಗಟ್ಟೆ ಮೈತ್ರಿ ಸಂಸ್ಥೆಯ ನಿರ್ದೇಶಕಿಯಾಗಿ ಬಹುಮುಖಿ ಸಮಾಜ ಸೇವೆಯನ್ನು ಮಾಡಿರುತ್ತೀರಿ. 2007ನೇ ಇಸವಿಯಿಂದ ಇಂದಿನವರೆಗೂ ಕೋಟೆಗಾರು ಹಾಲು ಉತ್ಪಾದಕರ ಮಹಿಳಾ ಸಹಕಾರ ಸಂಘದ ಅಧ್ಯಕ್ಷೆಯಾಗಿ ಅವಿರೋಧವಾಗಿ ಆಯ್ಕೆಯನ್ನು ಹೊಂದಿ ಉತ್ತಮವಾದ ನಿರ್ವಹಿಸುತ್ತಿದ್ದೀರಿ. ತಮ್ಮ ಅಸಾಧಾರಣ ಕಾರ್ಯದಕ್ಷತೆ ಹಾಗೂ ಸಮಾಜ ಭಾವವನ್ನು ಗುರುತಿಸಿ ತಮ್ಮನ್ನು ಗೌರವಿಸುವುದು ಸಮಾಜದ ಅಂಗಸಂಸ್ಥೆ ಆಗಿರುವ ತಮ್ಮ ಹೊಣೆಗಾರಿಕೆಯನ್ನು ತಿಳಿದು ತಮ್ಮನ್ನು ಸಾರ್ವಜನಿಕವಾಗಿ ಸನ್ಮಾನಿಸಿದ್ದೇವೆ. ಕೀರ್ತಿಶೇಷ ದಯಾನಂದ ಶೆಟ್ಟಿ ಅವರ ಧರ್ಮಪತ್ನಿಯಾಗಿ 3 ಪುತ್ರರನ್ನು ಹೊಂದಿದ ತಮ್ಮ ತುಂಬು ಕುಟುಂಬವು ಅತಿಶಯವಾಗಿ ಬೆಳಗಿ ಸುತ್ತಲ ಸಮಾಜಕ್ಕೆ ಒಳಿತಿಸುವಂತೆ ಶ್ರೀ ಸತ್ಯನಾರಾಯಣ ಸ್ವಾಮಿಯು ಅನುಗ್ರಹಿಸಲಿ ಎಂಬುದಾಗಿ ನಮ್ಮೆಲ್ಲರ ಒಕ್ಕಲರ ಪ್ರಾರ್ಥನೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ವಿಶ್ವಭಾರತಿ ಟ್ರಸ್ಟ್, ಶ್ರೀ ಸತ್ಯನಾರಾಯಣ ಪೂಜಾ ಸಮಿತಿ ಹಾಗೂ ಸತ್ಯನಾರಾಯಣ ಪೂಜಾ ಮಹಿಳಾ ವಿಭಾಗ ಅನ್ನುವಂಥ ಮಾತಿನೊಂದಿಗೆ ಸಮಿತಿಯ ಪರವಾಗಿ ನೀಡಲಾಗ್ತಾ ಇರುವಂತಹ ಗೌರವ ಸನ್ಮಾನ. ಬಂಧುಗಳೇ, ಜೋರಾದ ಚಪ್ಪಾಳೆ ಬರಲಿ. ಸಾಧನೆಯನ್ನ ಮಾಡಿ ಇಂದು ಸನ್ಮಾನವನ್ನ ಸ್ವೀಕಾರ ಮಾಡ್ತಾ ಇದ್ದಾರೆ ಶ್ರೀಮತಿ ಪುಷ್ಪಲತಾ ಡಿ ಶೆಟ್ಟಿ. ಹಿಂಗೆ ಬೇನಿದಾಂತನ ಮರಣ ಕುರು ದೇವರೇ ಅಂತ ಕೇಳಿದಮ್ಮ. 8 ವರ್ಷ 100 ವರ್ಷ ಬದುಕೋಣ, 20 ವರ್ಷ ಬದುಕೋಣ ನಾವು ಬೇತೆ ಆಡ ಬದುಕನಾಥ ದಿನ ಮುಟ್ಟ ಸೈಯರ ಅನಗ ಲಾಯಕದ ಮರಣ ಕೊರು ವಿನಾ ದೈನೇನ ಜೀವನಂ 10 ರೂಪಾಯಿ ಕೊರು 100 ರೂಪಾಯಿ ಕೊರು ಬಂದ್ಪಣ ನಟ್ಟನ ಒಂಜಿ ಜೀವನ ಹಿಂಗೆ ಕೊರಚಿ ಬೆನ್ನುತಿ ತಿನ್ಪುಣ ಜೀವನವನ್ನು ಕೊರಲ ಸದಾ ಕೃಷ್ಣ ನಿನ್ನ ನೆನಪು ಎನ್ನ ಮನಸ್ಸು ಉಪ್ಪಡೆಂದು ಶಾಶ್ವತವಾದ ಉಪ್ಪಡೆಂದು ದೇವರ ನಮ್ಮ ನಟನು ಎಡ ರೀತಿದ ಒಂಜಿ ಜೀವನ ಬರಡು ಆ ದೃಷ್ಟಿಡು ಅಂಚಾದ ಇಂದು ಪರ್ವಕಾಲ ಮಕರ ಸಂಕ್ರಾಂತಿ ನನ್ನದು ಎಲ್ಲೆದು ಬೊಕ್ಕ ಉತ್ತರಾಯಣ ಪ್ರಾರಂಭ ಕುರುಕ್ಷೇತ್ರಡು ಭೀಷ್ಮೆ ಮರಣಶೈಡು ಪುನಗ ಎಂಗೆ ಇತ್ತ ಮರಣ ಬೊರ್ಚಿ ಉತ್ತರಾಯಣ ಕಾಲೋಡೆ ಪಡಂದು ದಾಯಪಡ ನಾನ ಪಗೇಲು ಮಲ್ಲೆ ಹಾಪುಂಡು ರಾತ್ರಿ ಎಲ್ಲೇ ಹಾಪುಂಡು ಆ ದೃಷ್ಟಿಡು ಹಿಂದುಳಕ್ಲೆಗ ಉತ್ತರಾಯಣ ಎಡೆ ಕಾಲ ಆ ಪರ್ವಕಾಲುಡು ಇನ್ನು ನಮ್ಮ ಮಾತ ಮೂಲು ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆಯನ್ನು ವ್ಯವಸ್ಥೆ ಮಂತಂದ್ರಲ್ಲ ದೇವರನ್ನ ಕೃಪೆ ತಿಕ್ಕೋಡು ದೇವರನ್ನ ವ್ಯವಸ್ಥೆ ದಾಲ ಇಜ್ಜಿಂದಾನ ದೇವರ ಅನುಗ್ರಹ ಇಜ್ಜಿಂದ ನಮ್ಮ ಜೀವನೋಡು ದಾಲ ಮನ್ಪೇನೆ ಆಪಿ ಒಂಜಿ ಪಾತ್ರೆ ನಿಕ್ಕಲ ಗಮನ ಕೊಂಡು ಬರ್ಪೆ ಕಾಸಿತ್ತನೇ ಖರ್ಚು ಮನ್ಪೆ ಕಾಸಿತ್ತನೇ ದೇವರನ್ನ ಬ್ರಹ್ಮಕಲಶನ ಬೊಕ್ಕೊಂಜ ಮಾತ ಮನ್ಪೆ ಕಾಸು ದಾಂತನಾಗಿ ಸದಾಕಾಲ ದೇವರ ನಾಮಸ್ಮರಣೆ ಹಿಂಗೊಂಜಿ ದುಂಬು ಒಂಜಿ ಜೋಕುಲಂದು ಖುಷಿಕಲಂದು ಸತ್ಯಗಳಂದು
ದೇವರು ಮಾತೆರೆಗಳ ಎಡ್ಡೆದನಕ್ಕೂ ಆಯನ ನಿಷ್ಠೆಗೆ ಒಲಿವೆಂದು ಪಂಪಣಕ್ಕೆ ಒಂಜಿ ದೃಷ್ಟಾಂತದಾದ ಪಂಡ ಒಂಜಿ ಸರ್ತಿ ಒಂಜಿ ಪಾಪದ ಪುಂಜವು ಪೇರು ಮಾರದೆ ಜೀವನ ಬಂದೊಂದಿತ್ತೇರಿಗೆ ದಿನ ಕಷ್ಟ ಬರ್ತದೆ ಪೆತ್ತನ ಎರ್ಮೆನ ತಾಕದು ಆಯ್ತ ಬೊರಿದು ಆಯ್ತ ಪೇರಿನ ಮಾರ್ದು ಕಾಸಿಡು ಆಯ್ತಲೇ ಜೀವನ ದಿನ ದೇವರನ್ನ ಪೂರ್ತಿ ಅನನ್ಯ ಭಕ್ತಿ ಅರ್ನ ಇಲ್ಲಕೈತಲ್ಲ ಒಂಜಿ ಅರ್ಚಕೇರ್ ಇತ್ತೇರಿ ಅರ್ನಡೆಗೆ ದಿನ ಪೇರು ಪತ್ತೊಂದು ಪೋಂದಿತ್ತೇರಿ ಒಂಜಿ ಸರ್ತಿ ಮರಿಯಲೋಡು ಜೋರು ಬರ್ಸವತ್ತೇನೆ ಜೋರು ಬರ್ಸವತ್ತನಕ ತೋಡು ನಿಳಿಕೆ ನೀರು ಒಂಜೆಗೆ ಆ ಪೇರಿನ ಪತ್ತೊಂದು ಆ ಅರ್ಚಕೇರ್ನ ಇಲ್ಲಡೆ ಪೋರೆ ತೋಡು ದಾಂಟೇರ ಆಪುಜಿ ಕಾತಂಡು ಬರ್ಸಪೋದು ನೀರು ಜತ್ತನೇಟ ಕಾತೇರಿ ಸುಮಾರು 1 ಗಂಟೆ 2 ಗಂಟೆ ಕಾತೇರಿ 5 ಪಕ್ಕ ಪೋದು ಆ ಅರ್ಚಕೇರ ಇಲ್ಲಡೆ ಪೋದು ಐನ್ ಕೊರಿಯೇರಿ ಅರೆ ಭಾರಿ ಕೋಪ ಬತ್ತಂಡು ಈತ್ ಪುರ್ತ ಯಾನೆ ಯಾಪಳ ಪುಳ್ಯಗಾಂಡೆ ಪೂಜೆ ಮನ್ಪುಣೆ ಆ ಪುರ್ತು ಸರಿಯಾದ ಈ ಪೇರ್ಕೊಂಡು ಬರ್ರ ಚಂದ ಐ ಕಾಲ್ ಬಂದಿದೆ ಸ್ವಾಮಿ ಜೋರು ಬರ್ಸ ತೋಡು ನಿಲ್ಕೆ ನೀರು ಯಾನು ಎಂಚ ಬರ್ಪಿನಿ ಅಯ್ಯ ಈ ರಾಜನ ಬಂದ್ಪ ಆ ಪೇರನ್ನ ಬತ್ತೊಂದು ಕೃಷ್ಣನ್ ಎನ್ನೊಂದು ಬರೋಡಿತ್ತು ಸೀದಾ ದಾಲ್ ಆಪುಜಿ ಇನ್ ಬಂಡೇರು ಆರು ಆ ಪಂಜು ದೇವರನ್ನ ಆ ಪ್ರಾಣನೇ ಆರು ದೇವರಿಂದ ನಮ್ಮೊಂದಿತ್ತನ ಪಂಜು ಒಂದೇ ದಿನ ಪೋಂಡು ಅರ್ರ ತರಟೆ ಅವೇ ಕುಳ್ದಿತ್ತನು ಕೆಲವು ದಿನದ ಪಕ್ಕ ಪಿರೋರ ಜೋರು ಬರ್ಸ ಬರ್ತೇನೆ ಜೋರು ಬರ್ಸವನ್ನಾಗ ಅಂಚನೆ ನೀರು ನಿಲ್ಕ್ಯಾಂಡು ದಾದ ಮನ್ಪುಣಿ ಆನೆ ಪ್ರಾಣಿ ಬಂತೇರ ಅರ್ಚಕೇರು ಬಂತೇರು ಆರೇ ದೇವರು ಈ ಕೃಷ್ಣನ ಎನ್ನೊಂದು ಸೀದಾ ನಡ್ತೊಂದು ಬಲಂದು ಆರು ಅಂಚನೆ ಕಣ್ಣು ಮುಚ್ಚಿದ ಆ ಪಂಜು ಕೃಷ್ಣ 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 ಬಂದು ನೇರೇ ನಡ್ತೋದು ಬತ್ತೀನಿ ನನ್ನ ಈ ಪೊಂಜು ಇನ್ನಿದಲ್ಲ ನೀ ಪೇರು ಕೊಂಡು ಬರಂದು ಈ ಅರ್ಚಕರ ಇಲ್ಲಲ್ಲ ಅಂಚೆನಿತ್ತೀರಿ ತೂನಾಗ ಪುರ್ತಿಗೆ ಸರಿಯಾದ ಕೊಂಡು ಬರ್ತೀರಿ ಅರೆ ಆಶ್ಚರ್ಯ ಈ ಇಂಚ ಆ ತೋಡು ಕಡ್ತೊಂದು ಬರ್ತಂದ ಕಾರ್ಬಣ್ಣಿ ಈರುತ್ತ ಸ್ವಾಮಿ ಪಂಡಿನಿ ದೇವರನ್ನ ನೀರು ನಡ್ತೊಂದು ಬಲ ಅಂದಾಗ ಅಂಚನೆ ಬರ್ತದೆ ಅರೆ ಆಶ್ಚರ್ಯ ಐತನೆಟ್ಟು ಎಣ್ಣೀರು ಯಾನು ಈತ್ ಮಾತ್ರ ದೇವರ ಸೇವೆ ಮನ್ಪುವೆ ಆಲ್ಪತ್ತು ನಿಂಕದ ಆ ಪೂಜೆ ಬಂದು ಆ ಪೂಜೆ ತಂದು ತೋಡುಗು ಬರ್ಪೇರು ತೋಡು ಬತ್ತ ಆರ್ಲ ಕೃಷ್ಣ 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 ಅಂತ ಕರೆ ಆರು ಮುರ್ಕುದು ಬಿಡಿ ವ್ಯತ್ಯಾಸ ಈತೆ ಅನ್ನಟ್ಟು ಪರಾವಿರುದ್ಧ ಅಂದತ್ತು ನಮ್ಮ ಭಕ್ತಿ ಅಚಂಚಲವಾದ ದೇವರ ನಡೆಗೆತ್ತಿಂದಾಂಡ ಪ್ರಾಮಾಣಿಕವಾದಿತ್ತಿಂದಾಂಡ ನಂಗೆ ಸಮಾಜ ಸೇವೆ ದೇವರ ದಯ ಬರ್ಪಣ ಅಂದೆ ಇನ್ನೊಂದು ಖಾಲಿ ಕತೆ ಮಾತೇ ಇತ್ತು ನಾವು ಬೇತ ವಿಚಾರ ಅಂಜಾದ ಯಾನ ವಿನಂತಿ ಮನ್ಪುನಿ ನಮ್ಮ ಧರ್ಮ ನಮ್ಮ ದೇವರು ನಮ್ಮ ಆಚಾರ ನಮ್ಮ ವಿಚಾರ ನಮ್ಮ ಪೂರ್ತಿ ಒರಿಪೋಡು ಕಾಲಘಟ್ಟ ಬೇತೆ ಜಗತ್ತಿಗೆ ಜಗದ್ಗುರು ಬಂಡೇರು ನಮ್ಮ ಧರ್ಮ ನಮ್ಮ ವಿಚಾರ ಆಚಾರ ಜಗದ್ಗುರು ನಮ್ಮ ಜಗದ್ಗುರು ಸಾಣು ಅವು ಎಂಚನೆ ಇತ್ತಿಂಡಲ್ಲ ನಮ್ಮ ವಿಶ್ವದ ನೆಟ್ ಕೋಟಿ ಜನ್ಮ ಉಂಡು ಮನೆ ಪುನರ್ಜನ್ಮ ಉಂಡು ಮನೆ ಯಾನಿಕ್ಲಿಗೆ ಒಂಜಿ ಗಮನ ಮನ್ಪೇನು ಹಿಂದೂ ಧರ್ಮ ಮಾತ್ರ ಬಂದೆ ಪುನರ್ಜನ್ಮದ ಬಗ್ಗೆ ಹಿಂದೂ ಧರ್ಮ ಮಾತ್ರ ಪಂತನ ಒಂಜಿ 4 ತಿಂಗಳು ದುಂಬು ಉದಯವಾಣಿ ಪೇಪರ್ ನಿಕ್ಕಳು ಓದಿತ್ತಿತ್ತಾರೆ ನನ್ನ ಆಯ್ತಾ ಲಾಸ್ಟ್ ಕಾಲಮ್ ಬಾಕ್ಸ್ಡ್ ಒಂಜಿ ಹುಡುಗಿ ಪರ್ಷಿಯಾ ದೇಶದ ಒಂಜಿ ಹುಡುಗಿ ಬನ್ಪಿ ಯಾನು ದುಂಬದ ಜನ್ಮಡು ಇಂಗ್ಲೆಂಡ್ದ ಮಹಾರಾಣಿ ಎಲಿಜಬೆತ್ ಆದಿತ್ತೆ ಅಂತ ಬಂದ್ಬಿಡು ಪೇಪರ್ ಉದಯವಾಣಿ ಪೇಪರ್ ನಿಕ್ಕಳು ಎತ್ತಿನ ನೆನಪಾದ ಪೇರೆ ಯಾರು ಆಯ್ತಾ ಏನು ಬಂದ್ಪೇರೆ ಎಲಿಜಬೆತ್ ತೀರ್ಬೋದು 14 ವರ್ಷ ಈ ಬಾಲೆಗೆ 5 ವರ್ಷ ಅಂಜಾದ ಇನ್ನಿ ಅವು ಕ್ರಿಶ್ಚಿಯನ್ ದಕ್ಲ ದೇಶ ಅವಳು ಕ್ರಿಶ್ಚಿಯನ್ ದಕ್ಲೆ ಪುನರ್ಜನ್ಮ ಮಾತದಾಲ ನಮ್ಮ ನಕ್ಕಳು ಆಗ್ತಿ ಆಂಡಲ ಆ ಬಾಳೆ ತನ್ನ ಪುನರ್ಜನ್ಮನು ಪಡೊಂದು ನಂಚಾದ ಯಾನ ಭಾಳ ವಿಶ್ವಾಸಡು ಹೆಮ್ಮೆಡು ಪಡೊಂದಿಲ್ಲ ಕೋಟಿ ಜನ್ಮ ಪುನರ್ಜನ್ಮ ಇದನ್ನು ಮಾತ ಜಗತ್ತಿಗೆ ಪಂಡುಕೊಡ್ತಿತ್ತನ ಧರ್ಮ ಅವು ಹಿಂದೂ ಧರ್ಮ ಅಂಚಾದ ನಮ್ಮ ಭಾರಿ ಹೆಮ್ಮೆಡು ಗೌರವಪೂರ್ವಕವಾದ ಐನ ಆಚರಣೆ ಮಂತೊಂದು ಬರ್ಕ ಪ್ರಾಮಾಣಿಕವಾದ ದೇವಸ್ಥಾನಕ್ಕೆ ಪೋಡು ಆತನ ಬ್ರಹ್ಮಕಲಶದಟ್ಟಿನೇ ಭಾಗವಹಿಸೋಡು ಪೂಜೆ ಕೊರಡು ಪರಕ್ಕೆ ಕೊರಡು ಅವು ಬೇದ ವಿಚಾರ ಅಕ್ಲ ತಾಕತ್ತಿಗಿತ್ತಿನ ನಿಜವಾದ ಇತ್ತಿನ ಅಂದ್ರೆ ನಮ್ಮನ್ನೇ ಧರ್ಮದಾರ ನಮ್ಮ ಕಳಬೇಡ ಕೊಲಬೇಡ ಹುಸಿಯ ನುಡಿಯಲು ಬೇಡ ತನ್ನ ಬಣ್ಣಿಸಬೇಡ ಅನ್ಯರ ಕಂಡು ಅಸಹ್ಯ ಪಡಬೇಡ ಅವೇ ದೇವರು ನಮ್ಮ ವಿಚಾರ ಇತ್ತಂದ್ರೆ ಪ್ರಾಮಾಣಿಕವಾದ ಜೀವನವನ್ನು ಆ ದೃಷ್ಟಿಡು ವಿಶ್ವಭಾರತದಕ್ಕಳು ಪ್ರತಿ ವರ್ಷ ಒಂಜಾತು ಜನನ ಸೇರ್ಸಾದು ಧರ್ಮ ದೇವರು ಆಯ್ತ ಬಗ್ಗೆ ನಂಗೆ ತಿಳುವಳಿಕೆ ಕೊರ್ಪುಣ ಅವೊಂದು ಶ್ರೇಷ್ಠ ದೇವರನ ಸೇವೆ ಅವು ನಮ್ಮ ಸದುಪಯೋಗ ಮಂತೊನ್ನುಗ ನಂಗೆ ಮಾತೆರೆಗಳ ಎಡ್ಡ ರೀತಿಯ ಜೀವನ ಕೊರಡು ಇದೊಂದು ಪ್ರೋತ್ಸಾಹಧನವನ್ನು ನೀಡಲಿಕ್ಕಿದೆ ಬಂಧುಗಳೇ ಎಲ್ಲ ಗಣ್ಯಾತಿ ಗಣ್ಯಲ್ಲಿ ಕೇಳ್ಕೊಳ್ತಾ ಇದ್ದೇನೆ ಈ ಒಂದು ಪ್ರೋತ್ಸಾಹಧನವನ್ನ ನೀಡಬೇಕಾಗಿ ಶ್ರೀ ಮಹಾವಿಷ್ಣುನ ಈ ಆರಾಧನೆದ ಈ ಪುಣ್ಯ ಕಾಲೋಡು ಒಂಜಿ ಪ್ರಸನ್ನ ಕಾಲ ಅಂದು ಪನ್ಲೆಕನೆ ಇನಿ ಬತ್ತನಂಚಿನ ಮಾತೆರೆಗಳ ಶ್ರೀ ಸತ್ಯನಾರಾಯಣ ದೇವರನ ಅನುಗ್ರಹ ಉಪ್ಪಾಡು ನಮ್ಮ ಬತ್ತದ ದೇವರ ಪ್ರಾರ್ಥನೆ ಮನ್ಪುಣಿ ಬೇತದಾಲ ಇತ್ತು ನಮ್ಮ ಜೋಕುಲು ಎಡ್ಡೆ ಬುದ್ಧಿ ಕಲ್ತದ ಎಡ್ಡೆ ಸಮಾಜೋಡು ಎಡ್ಡೆ ಕಾರ್ಯ ಮಲ್ತದ
ನಮ್ಮ ಮನೆತನಗೂ ಎಡ್ಡೆ ಪುದರ ಕನ್ನಡ ನಮ್ಮ ದೇವರೆಡ ಮಾತೆಲ್ಲ ನಟ್ಟುನಿ ಅವ್ರು ಬಲ್ಲೆಕನಿ ಮೂಲು 25 ವರ್ಷದಕ್ಕಲಿ ಕಮ್ಮಿ ಮಾತ 45-50 ವರ್ಷದಕ್ಕಲೆ ಮಿತ್ತು ಅಂಚಾಡ್ದು ಮಾತೆರೆಗಳ ನಮ್ಮ ಮನಸ್ಸಿಡು ಎಂಚ ಉಂಡ ಅವು ಮಾತ ಶ್ರೀ ಸೋಮನಾಥ ದೇವರ ಅವಡು ಬೊಕ್ಕ ಮಹಾವಿಷ್ಣು ಬೊಕ್ಕ ನಮ್ಮಿನಂಚಿನ ದೈವ ದೇವರನ ಅನುಗ್ರಹ ನಮ್ಮ ಮಾತೆರೆಗಳು ಉಪ್ಪಡು ಮಕರ ಸಂಕ್ರಮಣ ಅನ್ಪಂಡ ಮಾತ ಪಂಡೇರು ಮಕರ ಅನ್ಪಂಡ ನಮ್ಮ ಮಾತೆರ್ಲ ಅವಳ ಉತ್ತರಾಯಣ ನಾವು ದಾಲ ಪಾತೆರ ದಾಲ ಜಂಕ್ಲಿಗೆ ಮಾತ ಈ ಮಲ್ಲಿಗೆದ ಪರಿಮಳ ಕೇಳಕ್ಕೆ ಎಲ್ಲೆಲ್ಲ ಕಾಟು ಮಲ್ಲಿ ಪೂತ ಮಾತ ಪರಿಮಳ ಮಾತ ಮಾತೆರೆಗಳ ನಾಟುಜಿ ಅಂಚದ ಅರುಣ್ ಉಲ್ಲಾರ ಒಂಜಿ ನಮ್ಮ ಈ ಉಳ್ಳಾಲ ಪರಿಸರದ ಒಂಜಿ ವ್ಯಕ್ತಿಯತ್ತ ಅರಂಜಿ ಹುಡುಗಿ ಎಲ್ಲಿಯ ಪ್ರಾಯಡ್ಲ ಆತ ಶಕ್ತಿ ಇತ್ತನಾರು ಅಂಚನೆ ನಮ್ಮ ಆಶಿಕ್ ಮಾಡೂರು ಒಂಜಿ ಹಿಂದೂ ಧರ್ಮದ ತತ್ವದ ಹಿಂದೂ ದೇಶದ ಆರ್ನಲ್ಲ ಎಡ್ಡೆ ಒಂದು ವಿವೇಕಾನಂದರನ ತತ್ವಾದರ್ಶದ ಮುಖಾಂತರ ಈ ಪರಿಸರಡು ಅರ್ನ ಯಾನ ಗಮನಿಸ ಒಂದಲೆ ಭಾರಿ ಖುಷಿ ಹಾಕೊಂಡು ಅದೇ ರೀತಿ ವೇದಿಕೆ ಉಪ್ಪುನಕ್ಕಲು ಮಾತೆರ್ಲ ಒಂಜೊಂಜಿ ಕ್ಷೇತ್ರೋಡು ಎಡ್ಡ ಪುದರ ಕನತದೇ ಮಿತ್ತು ಕುಲುದು ನಕಲು ಎಂಕ ದಾದನ ಒಂಜಿ ಸೋಮನಾಥ ದೇವರನ ಒಂಜಿ ಸೇವೆ ಮಲ್ಪರೆ ಒಂಜಿ ಚಾಕ್ರಿ ಮನ್ಪರೆ ಅವಕಾಶ ತಿಕ್ಕಿ ನಡೆದ ಹತ್ರ ದಾದನ ಏನೊಂಜಿ ಪೂರ್ವ ಜನ್ಮಡು ಮಲ್ತನ ಪುಣ್ಯದ ನೆಟ್ಟೆಂಗ್ ಒಂದು ದೇವರನ ಆಶೀರ್ವಾದ ತಿಕ್ಕದಂಡು ಈ ಸರ್ತಿ ಮಾರ್ಚ್ 28ನೇ ತಾರೀಕದನಿ ಬ್ರಹ್ಮ ಕಲಶ ಮಾತ ಆಪುಂಡು ಅಂಚ ಮಾತೆರ್ಲ ಸೋಮನಾಥ ದೇವರನ ಕ್ಷೇತ್ರ ಬತ್ತದಲ್ಲಿ ಮಾತೆರ ಸಹಕಾರ ಕೊರೋಡು ನಮ್ಮ ಗೋಪಾಲ್ ಕುತ್ತಾಳರು ಉಲ್ಲೇರು ಎನ್ನ ಆತ್ಮೀಯರು ಆರ್ಲ ಭಾರಿ ಕ್ಲೋಸು ಸುಮಾರು ಉಳ್ಳೇರು ಪುದರ್ ಶ್ರೀನಿವಾಸ್ ಶೆಟ್ರು ಆರು ಈ ಮಂದಿರದ ಒಂಜಿ ಆರ್ನ ಸುಂದರ ಹೃದಯ ವಿಶ್ವಾಸ ಪತ್ರ ಎಂಚನೆ ಸುಂದರ ಹೃದಯ ಒಂಜಿ ವಿಶ್ವಾಸ ಪತ್ರದ ಲೆಕ್ಕ ಆರ್ನ ಮನಸ್ಸು ಪಾತೆರ್ನೇ ಆರ್ನ ಹೃದಯ ಆ ರೀತಿ ತಿನ್ನದ ಹತ್ರ ಎಂಚಿನ ಒಂಜಿ ಜನಸಾಗರ ಮುಲ್ಪ ತೆಂಗಿನ ನಾರೊಂದು ದುರ್ಬಲವಾದರೂ ಹಗ್ಗವಾಗಿ ರೂಪುಗೊಂಡಾಗ ಮದವೇರಿದ ಆನೆಯನ್ನು ಪಳಗಿಸುವುದು ಪಲ್ಲೇಕ ಒಂಜಿ ಜನರ್ದು ಶ್ರೀನಿವಾಸ ಶೆಟ್ರಿಡ ಒರಿಯಡ್ದ ಆಪುಜಿ 30 ವರ್ಷ ಮೂಜಿ ದಶಕೋಡದಲ ಮಿತ್ತು ಶ್ರೀ ಸತ್ಯನಾರಾಯಣ ದೇವರನ ಪ್ರಾರ್ಥನೆ ಮಲ್ತಿ ನಡೆದ ಹತ್ರ ಅವರಿಗೆ ದೇವರನ ಅನುಗ್ರಹ ಬತ್ತದನ್ನು ಪಂಡದು ನಾನು ಈ ಸಂದರ್ಭ ಪಂಪೆ ಸತ್ಯನಾರಾಯಣ ದೇವರನ ಪೂಜೆ ಒಲ್ಪ ಮಲ್ಪ ಅಡಿಗೆ ಜಾಸ್ತಿ ಖರ್ಚಿಜ್ಜಿ ಕಾಲೇಂಜಿ 50 ರೂಪಾಯಿ ನಮ್ಮ ಒಂಜಿ ದೇವರನ ಪುದಾರಡು ಪೂಜೆ ಬರ ಪಂಡ ಸಾಮೂಹಿಕವಾದಿ ಸತ್ಯನಾರಾಯಣ ಪೂಜೆ ಬತ್ತಂಡ ಆಕ್ಲಿ ದೈವತ್ವದ ಕೊಡುಗೆ ಬರ್ಪುಣಿಗೆ ಎಂಗಳು ಗಟ್ಟಿ ಸಮಾಜದ ಭವನ ಮನ್ಪೊಡುದಂಡ 10-20 ವರ್ಷ 15 ವರ್ಷದ ದುಂಬು ಅಲ್ಪ ಸತ್ಯನಾರಾಯಣ ಪೂಜೆ ಮಲ್ತಿ ನಡೆದ ಹತ್ರನೇ ಅಂಚಿನ ಒಂಜಿ ವಾಲಾಂಡ್ ಅವೇ ರೀತಿ ಸೋಮೇಶ್ವರ ಕ್ಷೇತ್ರ ಮುರಣಿ ಸೋಮನಾಥ ಚಾವಡಿ ಅಲ್ಪ ಉದ್ಘಾಟನೆ ಆನಾಗ ಗೋಪಾಲ್ ಗುತ್ತರ್ ಬತ್ತಿತ್ತೇರು ಅಲ್ಪ ಸತ್ಯನಾರಾಯಣ ಪೂಜೆನೆ ಮಂದೇನು 1,000 ಸತ್ಯನಾರಾಯಣ ಪೂಜೆ ನಮ್ಮ ಸೂರ್ಯನಾರಾಯಣ ಒಳ್ಳೆಯರ್ನ ಮಾರ್ಗದರ್ಶನ ಮಲ್ತ ಎಂಕ್ ಅವಕಾಶ ಕೊರನ ಅಂಚಿನ ಸಂಘಟಕರಿಗೆ ಮುಖ್ಯವಾದ ನೆತ್ತ ಒಂಜಿ ವಿಶ್ವಭಾರತಿದ ಒಂಜಿ ಬೆರಿಮುಲ್ಲೊಂದು ಪಂಡ ಐತ ಮೆಂಬರ್ ಇಸ್ ಬ್ಯಾಕ್ ಬೋನ್ ಒಂದು ಪೇರು ಮೆಂಬರ್ ನಕಲ್ ಇಜ್ಜಿನ ನನ್ನ ದಾದ ಮನ್ಪೇರ್ಲ ಪುಜ್ಜಿ ಅಂಚ ಪ್ರತಿ ಒಂಜಿ ಮೆಂಬರ್ಗಳ ದೇವರನ ಅನುಗ್ರಹ ತಿಕ್ಕಡು ಅಂಚನೆ ಮಹಿಳಾ ವಿಭಾಗದಕ್ಕೆಲ್ಲ ಕಾರ್ಯಕ್ರಮವನ್ನು ಭಾರಿ ಅಚ್ಚುಕಟ್ಟಾದ ಮುಲ್ಪ ಬಣ್ಣಾನಿ ನಮ್ಮ ಚಂದ್ರಾಸ್ ಪಂಡಿತ ಸ್ಪಲ್ನೆ ಇಡೀ ಬಣ್ಣಗನೆ ಒಂಜಿ ಕ್ಷೇತ್ರದ ಒಂದು ಮಂದಿರತ್ ಒಂಜಿ ದೇವಸ್ಥಾನದ ದೇವಸ್ಥಾನ ಪೋಯ್ಲೆಕನ ವಿಶ್ವಭಾರತಿ ರಿಜಿಸ್ಟರ್ ಮಾಡೂರು ಇದರ 33ನೇ ವಾರ್ಷಿಕ ಸತ್ಯನಾರಾಯಣ ಪೂಜೆಯ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಅಧ್ಯಕ್ಷ ಸ್ಥಾನವನ್ನು ಅಲಂಕರಿಸಿದ ಶ್ರೀ ಚಂದ್ರಹಾಸ್ ಪಂಡಿತ ಹೌಸ್ ಇವರಿಗೆ ನಮ್ಮ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆಯೇ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಉಪಸ್ಥಿತರಿರುವ ಮಾಜಿ ಶಾಸಕರಾಗಿರುವ ಜಯರಾಮ್ ಶೆಟ್ಟಿ ಇವರಿಗೂ ಧನ್ಯವಾದಗಳು.